ಮಾತೆರೆಗಳ ನಮಸ್ಕಾರ. ಯಾನು ಪಡುಬೆಳ್ಳೆ ಗ್ರಾಮ ಕುಂಜಾರುಗಿರಿ ದೇವಸ್ಥಾನ అయితే ಬರೀತಿ ಪಾಜಕೃಷಿ ಪಂಡ ಮಧ್ವಾಚಾರ್ಯರು ಪುಟ್ಟಿದಿನ ಜಾಗ ಅವತ್ತು ದುಂಬುದ ಪಡುಬೆಳ್ಳೆ ಪಡೋದು ಅವ್ರು ಪುಟ್ಟಿದಿನೇ ಯಾನು ಬೆಳ್ಳೆ ದೇವರಾಜ್ ಪಡೋದು ಒಂದು ದೈವ ನರ್ತಕ್ಕೆ ಅದು ಪಾಡದೆ ಅಂಜನೆ ಎನ್ನ ಅಮ್ಮೇರಿ ದಾಸ್ ಪೊಂಬದೆ ಪಡೋದು ಅಪ್ಪೆ ಇಂದಿರಾ ಪಡೋದು ಯಾನು 1924 ಪುಟ್ಟಿದ್ದೀನಿ 14 ವರ್ಷದ್ದು ಇದು ಮುಟ್ಟು ಸೇವೆ ಮಲ್ತೊಂದಿಲ್ಲ ಪಂಡ ದೈವ ಚಾಕರಿ ಮಲ್ತೊಂದಿಲ್ಲ ಇನಿಕ್ ಎನಕ್ ಇತಿ ಪ್ರಾಯ ಬುಕ್ಕಲ ಯಾನು ದೇವದ ಕೆಲಸ ಎನ್ನ ಉದ್ಯೋಗ ಅಂಚನೆ ಅವು ಮಾತೆರೆಗಳ ಸಮಾನಾದ ಅಗಲ್ಲ ಒಂದಕ್ಕೆ ಮುಟ್ಟರು ದೈವಗಳ ಸರಿಯಾಗಿ ಪಣದು ಮಲ್ತೊಂದಿಲ್ಲ ಆಯ್ತು ಏತು ಒಪ್ಪುಂಡು ಏತು ತಪ್ಪುಂಡು ಪಂಡ್ರೆ ಒಂದು ಆಂಡಲ ಎನ್ನ ಮನಸ್ಪೂರ್ವಕವಾದ ಯಾನು ಮಲ್ತೊಂದಿಲ್ಲ ಇನಿಕ್ ಉಂದೇನು ಯಾನು ಪಣೊಡ್ಡನಕ್ಕೆ ಕೆಲವು ಕಾರಣಗಳುಂಡು ಯಾನು ಉಂದೇನು ದುಂಬುಗೂ ಪಣೊಂದಿಲ್ಲ ಸುಮಾರು ಯಾನು ಕಟ್ಟಿದಿಂಚಿತ್ತಿನ ಮಾರಿ ಎಲ್ಲೇ ಪಡೆಯೋದು ಕಟ್ಟರೆ ಶುರು ಮಾಡಿದೆ ಪಂಡ ಎಂಕನ್ನ ಕುಟುಂಬಕ್ಕೆ ಭಾರಿ ಒಂಜಿ ಆರ್ಥಿಕವಾದ ತಿನ್ಪು ಭಾರಿ ಬಂಗಾತ್ತನು ಐಕ್ ಬೋಡಾದು ಎನ್ನ ಅಮ್ಮೇರ ನೇಮ ಕಟ್ಟೋತ್ತೆ ದಾಸು ಬೊಂಬದೆ ಪಣ ಆರು ಕಟ್ಟೊಂದುಪ್ಪನಾಗನೆ ಅದಕ್ಕೆ ಒಂಜಿ ಕಾರದ ಬೇನೆ ಶುರುವಾಂಡು ಕಾರು ಒಂಜಿ ಬೇನೆ ಆತ ಬರ್ತಾನೆ ಒಂಜಿ ದೈವದ ಕಡೆ ಕಲ್ಯಾಲು ನಡಿಬೊಟ್ಟು ಸಾಣ ಪಡೋದು ಕಾಪು ಕಲ್ಯಾಲು ನಡಿಬಿಟ್ಟು ಸಾನ ದುಮಾದಿ ಸಾನ ಅವಳು ಪೋನಾಗ ಅರೆಗೆ ಕಾರಿಗೆ ಬೇನೆ ಯಾನು ಎಲ್ಲಿಲ್ಲೇ ಆತ ಬರ್ತಾನಾಗ ಊರ್ದಾಗ ಪಂಡೇರು ದೇವರಾಜ ನಿಕ್ಕು ಅಮ್ಮೇಲೆ ತೀರು ಜೊತೆ ನಿಕ್ಕು ಅನಿ ಪಾಡೊಳ್ಳಿ ಹಾಕೊಂಡೇರು ಯಾನು ಪಂಡ ಬೀಳ್ತೆ ಯಾನು ಪಂಡ ಎದೆ ಪ್ರಾಯದ ಬಾಲೆ ಕಟ್ಟೋಡ ಅಪ್ಪನ ದೈವ ಮಲ್ಪ ನಮ್ಮದಲ್ಲ ಆತ ಬರ್ತಾನಾಗ 18 ಇಸವಿಡು 18 ವರ್ಷ ನಾವು ಆ ಪೊರ್ತುದೇ ನೇಮ ಕಟ್ಟ ಸುಮಲ್ದೆ ಬಂಗದ ಪರಿಸ್ಥಿತಿ ಆತ ಬರ್ತಾನೆ ಊಟಕ್ಕೆ ಪಂಡಕ್ಕೆ ಬರೋದು ಯಾನು ಎಣ್ಣೆ ಬುಳಿದ್ದೆ ತೊಂಡೆ ಎಣ್ಣೆ ಬುಳಿ ನೇಮ ಕಟ್ಟಿದೆ ತೊಂದು ಕಲ್ಯಾಣ ಕಾಪು ಕಲ್ಯಾಣ ಪಡೋದು ಜುಮಾಜಿ ಸಾಣೋದು ಯಾನು ಸುರು ನೇಮ ಕಟ್ಟಿದ್ದೀನಿ ಸುರು ನೇಮ ಕಟ್ಟಿದ್ದು ಊರ್ದಾಗ ಆಶೀರ್ವಾದದು ಯಾನು ಅಲ್ತರ ಬೊಕ್ಕ ಬಾರಿ ಪುದರ್ ಕಾಣುತ್ತೆ ಪುದರ್ ಕಾಣ ಬಂದು ಅದು ದೈವದ ಆಶೀರ್ವಾದ ನಮ್ಮದಲ್ಲದ್ದು ಪ್ರಯತ್ನ ಇರ್ತದೆ ಎನ್ನ ಆವಡು ಒಂದು ಬಂದು ವೈಟಾಂಡ ಒಂದು ಪುದರ್ ಕಾಣೋಡು ಒಂದು ಆಸೆ ಇರ್ತದೆ ಆಂಡ ಆ ಪ್ರಯತ್ನಕ್ಕೆ ದೇವರು ಫಲ ಕೊರಿಯೇನು ಸಾಧಾರಣ ಒಂಜಿ ಇನಿಕೆ 54 ವರ್ಷ ಮುಟ್ಟ ಕಟ್ಟೊಂದು ಹೆಚ್ಚು ಅವಡು ಕಮ್ಮಿ ಎನ್ನ ಆಜಲ್ ನಾನು ಮುಂದೆ ತೊಂದಿಲ್ಲ ಇನ್ನು ಸಾಧಾರಣವಾದ ಎಂಕು ಇನಿಕ್ಲ ಏನು ಆದದಲ್ಲ ಒಂದು ಸಂಪಾದನದ ವಿಷಯ ಇರುತ್ತೆ ಯಾನು ದೈವದ ಕೆಲಸವನ್ನು ಮಲ್ಪು ನಾತೆ ಅನುಕೂಲ ದೈವದ ಏರು ಪಂಡರೆ ಆ ಕಡೆ ನನ್ನ ಮನಪೂರ್ವಕವಾದ ಏತು ತೀರುಡು ಆತ ಯಾನು ಕೆಲಸ ಮಲ್ತೊಂದು ಬರೋದಿಲ್ಲ ಸಾಧಾರಣ ಯಾನು ಎಲ್ಲಿ ಪ್ರಾಯಡೆ ಮಸ್ತ್ ಬೂತಲೇಗೆ ದೈವಲೇಗೆ ಮತ್ತು ಕಟ್ಟೊಂದಿರ್ತಾರೆ ಮಸ್ತ್ ದೈವಲೇಗೆ ಅಕಡು ಸಾಧಾರಣ ಸುರುಟು ಪಶ್ಚಿಮ ರಾಜನ್ ದೈವ ಇಂಚಿತ್ತನ್ನ ಜಾರಂದಾಯಿ ಜುಮಾದಿ ಬಂಟೆ ಅಂಚನೆ ಅನ್ನಪ್ಪಂಜಿರ್ಲಿ ಓಡಿಲ್ತಾಯಿ ಬೊಕ್ಕ ಅತ್ತ ಒಂದೆ ಪಿಲ್ಚಾಮುಂಡಿ ಅವತ್ತ ಒಂದೆ ಮಸ್ತ್ ದೈವಲೇನು ಎಂಕನ ರಾಜನ್ ದೈವಗಡೆ ಮಾತಾ ಕಟ್ಟೋತ್ತಾರೆ ಹೆಚ್ಚದು ಅಂಚೆನೆ ಈ ಎಂಕನ ಸಾಧಾರಣ ಒಂದು ಮುಲ್ಕಿ ಸೀಮೆ ದಾಂಟದ ಬಟಕಾಯಿ ಸೀಮೆ ಸಾಧಾರಣ ಪೋವಂದಿ ಜಾಗಿಚ್ಚು ಅಂಚನೆ ತೆಂಕಾಯಿಲ್ಲ ಬೈದೆ ಒಂಜಿ ಸಾಮಾರು ಸಾಧಾರಣ ಒಂಜಿ ಸುಮಾರು ದೈವಡೆ ಕಟ್ಟದೆ ಅದು ಇತ್ತೆಲ್ಲ ಕಟ್ಟೊಂದಿಲ್ಲ ಅಂಥದ್ದಲ್ಲತ್ತೆ ಅಂತೂ ಇತ್ತೆ ಒಂಜಿ 30-34 ವರ್ಷ 35 ವರ್ಷ 40 ವರ್ಷ ಕಟ್ಟೊಂದಿಲ್ಲ ನಾನು ಕಟ್ಟರೆ ಆ ಆಶೀರ್ವಾದ ತಂದ ಕಟ್ಟು ಅಂತ ಒಂದು ಧೈರ್ಯ ಕಾತೆ ಎನ್ನ ഞാൻ ಸುರುಟ ಪಂಡ ಎನ್ನ ಅಮ್ಮೇರು ದಾಸು ಪಂಡದು ಅಂಚನೆ ಅಪ್ಪೆ ಇಂದಿರಾ ಪಂಡದು ಆದ ಸಾಧಾರಣ ಎಂಕ್ ಬುದ್ಧಿತೇನೆ ಎಂಕ್ ಗುರು ಎನ್ನ ಅಮ್ಮೇರು ಪಂಡ ನೇಮನು ಕಲ್ಪೋಡು ಅಮ್ಮೆಲ್ಲ ಬೆತ್ತಲೆಬೋದು ಯಾನು ಸಿರಿತ ಬೇಲೆ ಅಂಚನೆ ಅಣಿತ ಬೇಲೆ ಒಂದೇನು ಪೂರ ಮಲ್ತೊಂದುತ್ತೇನೆ
ಸಾಧಾರಣ ಯಾನು ಬಾಯಿಯಲ್ಲಿ ಶಾಲೆ ಪೋಂತಕ್ಕನೆ ಅದು ಅಮ್ಮೆರ್ನ ಬೆತ್ತದಿಪ್ಪೋದು ದೈವದ ಪೂರ ಕೆಲಸ ಮಲ್ತೊಂದು ಆರೇನ ಪಂಡೇರು ಅವೇನು ಪೂರ ಮಲ್ತೊಂದುತ್ತೆ ಐದು ಬೊಕ್ಕ ಆರ್ನ ಸಾಧಾರಣ ಅರೆಗೆ ಒಂಜಿ ಅಲ್ಪ ವರ್ಷಡು ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಬರ್ತನು. ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಬರ್ತದೆ ಆ ಬರ್ತರು ಆರು ಮಸ್ತ್ ಪ್ರಾಯದವರು ಯಾನ್ ಮಾಡಿ ನೇಮಕ ಕೊಟ್ಟೆ ಆರೇನ ಬೆತ್ತಡಿ ಬರ್ತದೆ ಹೆಂಗೆ ಇಂಚ ಪೂರ ಕೆಲವು ಪೂರ ಸಲಹೆ ಕೊಡುತ್ತೆ ಅಮ್ಮೇಲೆ ಪಡುಬುದ್ದಿ ದಾಸು ಪಂಬದ ಮಾಡೋದು ಗುಡ್ಡ ಪಂಬದೇರು ఆయన ಅರ್ನ ಅರ್ನ ವಾರಿ ಪುದ್ದಾರದಾರ ಅರ್ನ ಅಮ್ಮೇರು ಗುಡ್ಡ ಪಂಬದೇನು ಪಡುಬುದ್ದಿ ಗುಡ್ಡ ಪಂಬದೇನು ಯಾನ್ ಅರ್ನ ಪುಲ್ಲಿ ಗುಡ್ಡ ಪಂಬದೇನ ದಾಸನ ಮಗೆ ದಾಸಣ್ಣನ ಮಗೆ ಅಂಚೆನೆ ಅರ್ನ ಫ್ಯಾಮಿಲಿಡ್ ಅಕ್ಕಳು ಮೆಗ್ಗೆ ಬಲೆಲ್ಲ ಕಟ್ಟೊಂದುತ್ತೀರಿ ಮೋಂಟೆ ಬೊಕ್ಕ ದಾಸು ಮಾಡೋದು ಅಕ್ಕಳ ಕಟ್ಟೋತ್ತಾರೆ ಅಂಚನೆ ಅಕ್ಕಳು ಇರುವೆಲ್ಲ ಇತ್ತೆ ದೈವ ಒಂದು ಅದು ಓದ್ತೀರಿ ತಿರ್ಬೋತೀರಿ ಇತ್ತೆ ಎಂಕುಲು ಮಲ್ತೊಂದುಲ್ಲ ಎಂಕ್ಲತೆ ಸಾಧಾರಣ ಒಂಜಿ ಕೆಲವು ವರ್ಷದ ಅನುಭವ ಉಂಟು ನೆತ್ತ ಬಗ್ಗೆ ಮಸ್ತ್ ಅನುಭವ ಉಂಟು. ಈ ಅನುಭವವನ್ನು ಪಣ್ಪುಂಚಿನ ವಿಚಾರಗಳು ಎಂಕಲ್ನ ಒಂಜಿ ಮೇರೆ ನಮ್ಮ ಅದನ್ನ ಬುದ್ಧ ಆರೊಂಜಿ ಕೊರಿಯರು ನಮ್ಮ ಯೂಟ್ಯೂಬ್ ಪಾಡ್ಗ ಇನ್ನಿನ ಅನುಭವ ದಾದ ಪಂಡದು ಅದಕ್ಕೋಸ್ಕರ ಎಂಕಲು ಒಂದು ಖುಷಿ ಅಂದು ದೇ ಪಂಡ ಯಾನು ಕಟ್ಟದಿನ ಅಂದು ಇತ್ತೆ ಮಾತೆಲ್ಲ ಕಟ್ಟುವೇರು ಅವಶ್ಯಕತೆ ಆಂಡ ಎನ್ನ ಅನುಭವನ ಕೇಂದ್ರ ಬರ್ತದ ಪಂಪಿನ ಒಂದು ಖುಷಿಟ್ಟು ಬೋಡಾದು ಯಾನ್ ಆ ಕಡೆ ಏನ ಹೃದಯ ರೀತಿನ ಪೂರಾ ಪಂಡೆ ಏನ ಪಂಡ ಯಾನು ಬೈದಿನ ಬಂಗ ಯಾನು ಬೈದಿನ ನೆಕ್ಕು ಬೋಡ ಒಂದು ಪುದರ್ಗಿಂದತ್ತು ಯಾನು ನೆಕ್ಕು ಬೋಡ್ತಿನ ಒಂದು ಶತ ಪ್ರಯತ್ನ ನೆಟ್ಟು ಬೋಡಾದು ಯಾನು ಏತು ಕಷ್ಟ ತಿಂತೆ ಏತು ಎಡ್ಡೆ ತಿಂತೆ ಏತು ಪುದರಿಗೆ ತೊಂದೆ ಏತು ಹಾಳು ಪುದರಿಗೆ ತೊಂದೆ ಒಂದು ಪೂರ ಏನ ಆತ್ಮೋಡುಂಡು ಅಂಚನೆ ಯಾನು ಬೋಡುಂದು ಮಲ್ದಿನ ತಪ್ಪು ಉಪ್ಪರ್ಲೆಯವು ದಾಂತ ಕುಳ್ಳರ್ಲೆಯವು ಆಂಡ ಯಾನು ವೈಪರಗ ಮನಸ್ಪೂರ್ವಕವಾದ ಮಲ್ದಿನ ತಪ್ಪು ಲಜ್ಜಿನೆಟ್ ಇನ್ನೇನು ಮಿತ್ತಿಗೆ ಅಂಚನೆ ಎನ್ನ ಕುಟುಂಬ ಎಂಗೆ ಮದ್ಮ್ಯಾಂಡ್ ಸಾಧಾರಣ ಒಂಜಿ 1990 ಮದ್ಮ್ಯಾಂಡ್ ಅದು ಎಂಕರಡು ಜೋಕ್ಲು ನಾನು ಒಂಜಿ ಪೊಣ್ಣು ಮಗೆ ಸೂರಜ್ ಪಣದು ಮಗಳು ಸುಪ್ರಿಯ ಪಣದು ಎನ್ನ ಬುಡಿದ್ದು ಸುನೀತಾ ಪಣದು ಅಂಚನೆ ಎನ್ನ ಸಂಸಾರ ಒರಿ ಮೆಗ್ಗೆ ಆಯ ಮಾಸ್ಟಾದಲ್ಲಿ ಬೊಕ್ಕ ಯಾನೆ ಕೆಲಸನು ಮುಂದರಿತೊಂದುಲ್ಲ ಇದೆ ಮುಟ್ಟೋಗು ಮಿತ್ತಿಗೆ ಅವೇ ದೇವರದು ಎಂಚ ದೀಪರ ಅಂಚ ಇಂಥ ಪಣ್ ಕಜ್ಜಿ ಆತೆ ಎಂಕ್ ನೇಮ ಕಟ್ಟರಿಗೆ ನಿಜವಾದ ನನ್ನ ಅಮ್ಮೇರೆ ಗುರು ಪ್ರೇರಣೆಲೆ ಆರೆ ದೇನ್ ಪಂಡ ಅರ್ನ ಪರಿಸ್ಥಿತಿಯೇ ಬಂಗದ ಪಂಡ ಆ ಟೈಮುಡು ಸಂಭಾವನೆ ಪೂರ ಕಮ್ಮಿ ಪಂಡ ಒಂಜಿ ಒಣಸು ತಿನಸಿಗೆ ಭಾರಿ ಕಮ್ಮಿದ ಸಂದರ್ಭ ಸಾಧಾರಣ ಒಂಜಿ 10-30 ವರ್ಷದ ಕತೆ ನಿಖಿಲ್ ಗೊತ್ತುಪ್ಪು ಆ ಟೈಮುಡು ಎಂಕನ ಪರಿಸ್ಥಿತಿ ಬಂಗನ ಅಮ್ಮೇರೆ ಪಂಡ ನಿಕ್ಕ ಕಟ್ಟ ಬಲ್ಯ ಈ ಕಟ್ಟ ಎರಡನ ಆಪುಜಿ ಮಗ ಪಂಡಾಗ ಯಾನೆ ಎಂಕ ಆ ಪ್ರೇರಣೆ ಕೊಡಿನ ಎಂಕ ಅಮ್ಮೇರೆ ಅಂಚನೆ ಊರ್ದಾಗುಲ್ಲ ಮತ್ತು ಮಂಡ ಎನ್ನ ಅಭಿಮಾನ ಇಲ್ಲ ಮಸ್ತ್ ಹೀರೆ ಕಟ್ಟಲಿ ಎನ್ನ ಪೊಟ್ಲ ಹಾಕೊಂಡು ಅವಿರ್ದು ಮೇಲೆ ಬಂಟ ನೇಮ ಕಟ್ಟುತ್ತೆ ಬಂಟ ನೇಮನ್ನೇ ಎನ್ನ ತೂವರೆಗಿಂದೇ ಮಸ್ತೋ ಜನಕ್ಕಳು ಎನ್ನ ನೇಮನ್ ತೂವರೆ ಬರುತ್ತೆ ಕೆಲವು ಕಡೆಟ್ ಅಂಚ ಎನ್ನ ಬಂಟ ನೇಮ ತೂವರೆಗಿಂದೇ ಆ ಪೊರ್ತು ಎಂಕ್ ಅಮ್ಮೇಲೆ ಉಷದಂತಿ ಕಾರೋಡು ಬೊಕ ಯಾನು ಮಲ್ಲ ನೇಮಗು ಕಟ್ಟಕ್ಕೆ ಶುರು ಮಲ್ತೆ ಅವು ಸಾಧಾರಣ ಏತು ವರ್ಷ ದಿಶವಿನ ಪಂಡ್ರೆ ಒಂದು ಆಂಡ ಯಾನು ಕಟ್ಟ ಶುರು ಮಲ್ತೆ ದೇವರದ ಎಟ್ಟು ದಾಳ ಹಾಳು ಬರಂದೆ ಇಂಕೊಂದು ನಡುಟೊಂದು ಅಸೌಖ್ಯ ಬೂರ್ನಲ್ಲ ಇತ್ತೆ ದೇವರದ ಎಟ್ಟು ಕೂಡ ಕಟ್ಟೊಂದಿಲ್ಲ ಏನು ಭಾರಿ ಪುದರ್ ಬರೋದು ನೆನ್ನ ಒಂತೆತ್ತು ಇತ್ತೆ ಕೂಡ ದುಂಬುದಾತಿ ಪುದರ್ ಬರೋದುಂಡು ಅವು ದೀವದಲ್ಲ ಪತ್ತ ಜನಕಲ್ನಲ್ಲ ಅವು ಅಂಚನೆ ಹಂಗನ್ನ ಅಭಿಮಾನಿ ಜನಕಲ್ನಲ್ಲ ಅವು ಅಕನ ಆಶೀರ್ವಾದ ನೆನ್ನುವೇನು ಆತಿ ಎನ್ನ ಪ್ರಕಾರ ದೈವಾರಾಧನೆ ಒಂದೊಂಜಿ ಪರಶುರಾಮ ಶಿಷ್ಟಿ ತುಳುವ ನಾಡು ಹಿರಿಯರು ನಮ್ಮೊಂದು ಬತ್ತಿಂಚಿತ್ತಿನ ಒಂಜಿ ಉಂಟು ಪಂಡ ಹಿಂದೂ ಚಲ್ಮುಡು ಪಂಡ ಹಿಂದೂ ಒಂಜಿ ಕುಟುಂಬದಟ್ಟು ದೇವರ ಇಪ್ಪಂದಿನ ಜಾಗ ಉಲಜ್ಜಿ ಹೆಚ್ಚಿನಾದ ಅಂತ ಮಾತಿರಲ್ಲ ಪರವರು ಉಪ್ಪಾಡು ಅಂಚನೆ ಬೇತಕೋಡ್ ಉಪ್ಪಾಡು ಅಂತ ದೇವಗೊಂಜಿ ಕೈ ಮನಸ್ಪೂರ್ವಕವಾದ ಕುಡಿ ಎಂಚಿನ ಉಪ್ಪಾಡು ವಾಪುರ್ತು ಮನಸ್ಪೂರ್ವಕವಾದ ದೇವಗೊಂಜಿ ಕೈ ಮುಗ್ಗುವೆ ಖಂಡಿತ ಮುಗ್ಗುವೇರು ದೇವಗೂ ಆ ಊರದ ಅಕನ ಊರದ ಗ್ರಾಮ ದೇವರಿಗೆ ಮತ್ತು ಕೈ ಮುಗ್ಗುವೇರು ಮನಸ್ಪೂರ್ವಕವಾದ
ಅಂಚೆನೆ ಎನ್ನ ಅಭಿಪ್ರಾಯದ ಪಂಡ ದೈವಾರಾಧನೆ ದುಂಬುಗು ಒಂದು ಇಂಚ ಪೂರ ಒಂದು ಅವರ ಬಲ್ಲಿ ಪಂಡ ಒಂಜಿ ಅವು ಪಂಡ ಒಂಜಿ ಏನ ಒಂಜಿ ಒಗ್ಗಟ್ಟು ಪೋಟು ಒಂಜಿ ఆయన ಅಜ್ಜಲ್ ಪಂಡ ఆయన ಕೇನಂದೆ ಬೊಕೊರಿ ಪೋರೆ ಬಲ್ಲಿ ಒಮ್ಮೆನ ಅಜ್ಜಲ್ ಪಂಡ ಕುಡೋರಿ ಪೋರೆ ಬಲ್ಲಿ ಪೋಪನಕ್ಕೆ ತೊಂದರೆ ಜಾರಿ ಕೇಂದು ಪೋಡು ಬೊಕ್ಕ ಊರು ತಗೊಳ್ಳ ಅಂಚೆನೆ ಆಯಾಗ ಪಂಡ ಒರಿಯನ ಬುಡೊಟ್ಟಾಗಿ ಕಾರಣ ಮಲ್ತದು ಐಕೆ ಒಂಜಿ ಕಾರಣ ಇತ್ತಿನರ ಐಕೆ ನಾನು ತಪ್ಪು ಪಂಡ ಐಕೆ ಒಂಜಿ ಕ್ಷಮೆ ಮಲ್ಪುತ್ತದೆ ಅವೇನು ಬುಡ ಪಂಡ ಒರಿಯನ ಕ್ಷಮೆ 10 ಜನ ಸುಧಾರ್ಪೋರಿ 10 ಜನ ಊರಿ ಸುಧಾರ್ಪೋರಿ ಪಂಡ ಆಪೋಯ್ ಐಕೆ ಒರಿಯಂಗೆ ಆಯ್ ತಪ್ಪು ಮಲ್ತದೆ ನಾವೇನು ಹಿರಿಯರ್ನಕಲು ಊರ್ದಾಗಲು ಪೂರ ಕ್ಷಮೆ ಮಲ್ತದೆ ఆయన దుమ్ముకున్నాడు ఆయనకు ప్రోత్సాహ కొరుడు ఒక అడేకే ఇంతకాలం నేనే ಗೊತ್ತುಂಡು ಎನ್ನ ಯಾನ್ ದುಮ್ಮು ಕಟ್ಟದ ಮಸ್ತ್ ಫರಕ್ ಉಂಟು ದುಮ್ಮು ಏನ ಬಂಡ ಆತ್ಮೀಯ ಇರುತ್ತೆ ಇತ್ತೇನು ಆತನು ಇತ್ತ ಏರು ದುಮ್ಮುಲ್ಲೇದ ಏನಕಲ್ಲ ಜನಕ್ಕೂ ಅವೇನು ಫಿರತಲ್ಲೊಂದುಲ್ಲೇರು ವಿಷಯ ಆತು ಪಂಡ ಆಯ ಬರ್ಚಿ ಉಂಬೆ ಬರ್ಚಿ ಪಂಡಗಳ ಒಂದು ಕೂಡಾಟಿಗೆ ಆ ಕೂಡಾಟಿಗೆ ಕೂಡು ಸೇರಿದು ಏರು ಹಿರಿಯ ಕಲಾವಿದರು ಇಲ್ಲದ ಆ ಕಡೆ ಪೂರ ಬದುಕಿದ್ದಿದ್ದು ಇತ್ತ ಹೊಸ ಹೊಸ ಜನಕ್ಕೂ ಅక్కడ ಪೂರ ಅವೇನು ಅಂಚೆತ್ತಿಂಚ ಆ ಕಡೆ ನಿಜವಾದ ಗೊತ್ತಿದ್ದ ವಿಷಯ ಯಾನು ಸಿದ್ಧ ಪಂಪಿನಂಡ ಯಾನು ಆ ಕಡೆ ನಿಜವಾದವೇನು ಆಯ್ತ ವಿಷಯ ಏನ ಅವು ಓಲ್ ಬರ್ತೀನಿ ಆಯ್ತ ಹುಟ್ಟು ಬಳಪುದಾದ ಅವು ಪೂರ ಆ ಕಡೆ ಗೊತ್ತಿಜ್ಜಿಲ್ಲ ಯಾನ್ ಕಟ್ಟುವೆ ಪಂಡ ಅವು ಮತ್ತು ವಿಷಯ ಗೊತ್ತು ಪುಣ್ಯ ಕಡೆ ಪೂರ ಅಂಚ ಆಯ್ತ ಬಗ್ಗೆ ಯಾಮನ್ನು ಭೂತಾರಾಧನೆ ಖಂಡಿತವಾದ ದೇವೇರೆಂಚನ ಮಂಡೇರು ತುಂಬುಂಡ ದೇವೇರು ಪುಗ್ಗಿళ్ళు ತುಂಬುಂಡ ದೀಂಡ ದೈವ ಅಂಚ ಅಪ್ಪೆ ಅಮ್ಮರ್ಲ ಸರಿಯಾದ ಅಗಲೇನು ನಮ್ಮೊಂದು ಭಕ್ತರಂದ ಖಂಡಿತ ಆಯ್ತು ಫಲ ತಿಕ್ಕೊಂಡು ಈ ಭೂತಾರಾಧನೆ ಖಂಡಿತ ಫಲ ತಿಕ್ಕೊಂಡು ಒಂದು ಪಂಪಿನ ಅಭಿಪ್ರಾಯ ಆಯ್ತ ಬಗ್ಗೆ ಯಾನೇ ಸಾಕ್ಷಿ ದೇಪಂಡ ಯಾನು ಒಂಜಿ ಪೋರ್ತು ಅಸೌಖ್ಯಡು ಇತ್ತಿನೇ ಯಾನು దాన్ని సైపోయిన అనిపినట్టే ఉంటుంది అంచనే ఎన్న దేవదేవుని కాడిని అంచనే పత్త సమస్త పండ పత్తిరు ఎంకు పోతున్నకు అక్కడ ఆశీర్వాదులు యాను బతికి ఖండిత నేను యాను నమ్ము ఎన్న ಒಂಜಿ 2 ನೇಮ 3 ನೇಮ ಇಂಚ ಬತ್ತಂಡ ಯಾನೊಂಜಿ ಗುಂಪು ಮಲ್ಪು ಯಾನ್ ಪೋಪಿನ ಎನ್ನ ಜೋಕ್ಲಿ ಬೋಟ್ನ ಪತ್ತೊಂದು ಎನ್ನ ಪರಿಕಾರವನ್ನು ಪೂರ ಪತ್ತೊಂದು ಯಾನು ಪೋದು ಎನ್ನ ಸೇವೆಯನ್ನು ಮಲ್ತದು ಎಂಕ್ ಏತ ತೀರ್ನ ಆತು ಅವೇನು ಮಲ್ತು ಬರೋದಿಲ್ಲ ಐಟು ಎಂಕ್ ಒಂಜಿ ವಿಷಯ ಪಂಡ ಯಾನು ವಾ ವಿಷಯ ಎತ್ತಲ್ಲ ಎನ್ನ ಜನಕ್ಕೂ ಯಾನು ಪಣ್ಣಕ್ಕೆ ಕೇಳೋಡು ಬೊಕ್ಕ ಎಂಚೆತ್ತಲ್ಲ ಮಲ್ಲೆ ವಾ ಸ್ವಭಾವಗಳು ಪರ ಬಲ್ಲಿ ಅದೇ ಫೋನಾಗ ಅವು ದೇವರ ಶುದ್ಧರು ಕೆಲಸ ಮಾಡ್ತು ಸಾಕು ಲಕ್ಷ ಗಟ್ಟಲೆ ಖರ್ಚು ಮಾಡ್ಬೋದು ನಮ್ಬೋದು ಒಂದು ಒಟ್ಟಾರೆ ಮಲ್ತೊಂದು ಬರ್ಪಿನತ್ತು ಅದಕ್ಕೆ ಬೋಟ್ ಲೆಕ್ಕ ಮಲ್ತೊಂದು ನಮಗೆ ಎತ್ತು ತೀರುಂಡು ಆತು ಮಲ್ತದು ಅವೇನು ಪೂರ ಆ ದೇವರಿಗೆ ಆ ದೈವ ನಮ್ಮಿನ ಆ ಕುಟುಂಬಕ್ಕಲ್ಲ ಆ ಕಡೆಗೆ ಎಡ್ಡೆ ಅವಳು ಪಣದು ಆತ ಕೆಲಸ ಮಲ್ತು ಎಲ್ಲ ಚಾಕರಿ ಮಲ್ತು ಬರೋದಿಲ್ಲ ಸಾಧಾರಣ ಯಾನ ಕಟ್ನಾಗ ಒಂಜಿ 2-3 ಎನ್ನ ಒಂಜಿ ದೊಡ್ಡ ಪಂಡದ ಅಕ್ಕಣಿ ಪಂಬಾದಿ ರಡ್ಡನೆ ಸಿಂಧು ಪಂಬಾದಿ ಅಂಚೆನೆ ಬೊಕ್ಕ ಪಡುಬಿದ್ರಿ ಸಿಂಧು ಪಂಬಾದಿ ಪಣದು ಎನ್ನ ಮಾಮಿ ಮಕ್ಕಳು ಪೂರ ಪ್ರಾರ್ಥನಾ ಪಣ ಹೋಗ್ತಾರೆ ಎಂಕನ ಬಡಕಾಯಿ ಕಟ್ಟಡು ಎಂಕುಲು ಬಣ್ಣಗಾರಿಕೆ ಮಲ್ಪನಾಗ ಪ್ರಾರ್ಥನಾ ಮಾಡ್ತೀನಿ ಅಂಚನೆ ಮಂಡಲ ಪಾಡ್ನಾಗ ಪ್ರಾರ್ಥನೆ ಅಂಬಿನಿ ಅಂಚನೆ ಅಣ್ಣಿಯರ ಪಂಡ ಅವು ಈ 14 ಕಟ್ಲೆಡು 3 ಕಟ್ಲೆ ಅವಳ ಅದಾಗ ಪಣುಂಡೆ ಅವು ವಾದ್ಯ ಬ್ಯಾಂಡ್ ಒಂದೆಟ್ಟು ಪೂರ ಉಂದಾಪಿನತ್ತು ಪಾರ್ದನೋಡೆ ಒಂಜಿ ಕಲೆ ಬರ್ಕೊಂಡು ಬಂದ ಹಿಡಿಯ ನಂಬಿಕೆ ಅಂಚನೆ ಅದು ಪಣೊಂದುತ್ತೇರು ಮತ್ತು ಆ ಪಾರ್ದನನು ಬೇತಕಲು ಅವೇನು ಕಲ್ತೊಂದು ಬಸಿಜೇರಿತೆ ಪಂಡ ಇಸಿದ ಪುಂಜೋಲೆಗೆ ಬುರ್ಚಿ ಇತಾಯ್ಕು ಈ ಒಂದು ಅರ್ಜೋರು ಪಂಡ ಇತದ ಸಂಬಳ ಅವು ಒಂದು ಖಾಲಿ ದುಡ್ಡುಗೋಸ್ಕರನೇ ಮಲ್ತೊಂದು ವಿನಃ ನೇಮ ಕಟ್ಟೊಂದುಲ್ಲೇರು ಬೊಕ್ಕ ಅವು ಪೂರಕ ಹೋದ ನಂಬಿಕೆ ಪಣ ಎನ್ನಾರ ಪಿನಾತ್ತೆ ತೆಂಕಲ ಒಂಜಿ ಬಂದು ನಿಂಜೋಡು ಯಾನ ಒಂಜಿ ಏನು ಮಲ್ಪ ಜೋಕ್ಲಿ ತಾಂಕೊಡು ಬೇತ ಕೆಲಸ ಅಜ್ಜಿ ಅಂಚ ಉನ್ನೆ ನಾನು ಅಜ್ಜಿಯನ್ನ ಹತ್ತಿರ ಗೋಲ್ದ ಮರ ನೆಟ್ಟೆ ನನಗೆ ಕೆಲಸ ಮಲ್ತೊಂದುಲ್ಲೆ ಬೊಕ್ಕ ಒಂದು ದುಂಬುಗೆ ಅಥವಾ ಮಿತ್ತಿಗೆ ಎಂಚ ನಾನು ಬಣ್ಣದ ಹಿಂಗೆ ಗೊತ್ತಾವಂದ್ರೆ ಅವು ಮಲ್ತೊಂದುಲ್ಲೆ ಒಂದು ಕಮ್ಮಿ ಆದ ಕಾಲ ನೆಟ್ಟು ಮಸ್ತ್ ಉಂಟು ದೇನ್ ಪಂಡ ಆ ಅಜ್ಜಿನ ಕಲ್ನ ಪುಳ್ಳೆಲ್ಲು ಜೋಕುಲು ಪೂರ ವಿದ್ಯಾವಂತರಾಗ್ತಾರೆ ಪುಣ್ಣು ಪೂರ ವಿದ್ಯಾವಂತರನಾಗ ಈ ಜನಕುಲು ತೂಪಿನ ಒಂಜಿ ದೃಷ್ಟಿಗ್ಲ ಈ ಕಸುಬುಗಳ ಮಸ್ತ್ ಪರಕ ಪೂರುಂಡು ಅವು ಪಂಬದ ಬೇತಾರೆ ಪಂಬದ ಬೇತಾರೆ ಸೀದಾ ಪಾತ್ಯರು ಒಂದು ದಿಚ್ಚು ಬೇತೆ ಪೂರ ಅದು ಅವೇನು ತೂದು ಈ ಇಸಿದ ಜನಕುಲು ಅವೇನು ಪೂರ ಪುಂಜೋನಕಲು ಪೀಡ ಮಲ್ತೊಂದುಲ್ಲೆ
రడ్డనే ఇట పారదన ఆవిడుందాండ ఉన్నేను పూర ఒరియ పారదన పండ బాయిడి ಬರ್ಪಿನಿ ಬಾಯಿಡ್ ಬಾಡಿ ಬರೋಡು ಪಂಡ ಈ ಪಂಡ ಜ್ಞಾನ ಬಂದು ಅಂತ ಒಂದು ಇತ ಮುಟ್ಟಕ್ಕೆ ಮುಂದುಜ್ಜಿ ಒಂದು ಬಾಯಿಡ್ ಬೈದ ಪಾರದನ ಪಂಡ ಅಂಚನೆ ಒಂದು ಕಾರಣ ಮಸ್ತ್ ಉಂಡು ಕೆಲವು ವಿಷಯಗಳು ಉಂಡು ಒಂದು ಪಂಡ ನಶಿಸೊಡ್ಡ ಪಂಡ ಕಮ್ಮಿ ಆವಡ್ಡ నీకు ಕೆಲವು ವಿಷಯಗಳು ಉಂಡು ಒಂದಿನ ಅದು ಜನಕರು ಪಾರದಲ್ಲಿ ಬರ್ತದೆ ಅಳಿಗದ ಚಾಪಾರ ಕೊರಿಯ ಮೇದರ ಚಾಪಾರ ಕೊರಿಯ ಅಂತ ಪತ್ತ ಕಲೆ ಅವು ಅಕಲ ಜೋಕಲಿ ತುಂಡ ಪುಲ್ಲೆಲ್ಲಿ ತುಂಡ ಜಿದ್ದೇಗೆ ಪೋಪಿನಡೆಗೆ ಪಾರದ ಇಲ್ಲ ಮಾಡ್ರೆ ಕಂಚ ಎನ್ನ ಎದುರು ಬಂತ నాకు ಉಳ್ಳೇರು ಅಂಚೆನೆ ಮಕ್ಕೈತೆ ಅರ್ಜೋನ ಕಡೆಗಳ ಅಂತೂ ಅರ್ಜೋನಕ್ಕೆ ನೇಮ ಕಟ್ಟೋರು ಮಾತಾ ಕಟ್ಟರು ಏರದ ಪಾರದನ ಬರ್ಪು ಇದು ಮಾಡಿ ನಾನು ಬರೇ ಕೊರಪೆ ಏರ ಸಮ ಕಟ್ಟು ವೈತದ್ದು ಇವದ ಈ ಪಾರದ ಇಂಚ ಅಂತ ಪಣೋದು ಪನ್ಪೇರು ವೈತನ ವೈಕ್ ಪನ್ಪೇರು ಪಂಡ ಕೇನ್ನ ಗೊತ್ತು ಪನ್ಪೆ ಆವಿಡ್ದು ಗೊತ್ತು ಅಂಚ ಪನ್ಪೇರು ಅಂತೂ ಹಿಂಗೆ ಪೂರ ಗೊತ್ತು ಹಿಂಗಿಲ್ಲ ಪಣ ಅಂತೂ ಸಾಧಾರಣ ಮಟ್ಟದ್ದು 175% ఇంకా పారదంత అనుభవం ಗೊತ್ತುಂಡು అయితే దాటి ಗೊತ್ತುಂಡು అయితే పారద ಗೊತ್ತುಂಡು ಖಂಡಿತ ಎನ್ನ ಹಿರಿಯರು ಪನ್ಪಿನ ಅಮ್ಮೇರು ಎನ್ನ ಮಾಮಿ ಎನ್ನ ಅಕ್ಕನೆಬ್ಬ ಮುಕ್ಕಳು ಪೂರ ಪನ್ಪಿನ ಕೇಳಿದು ಆತ ಕಲ್ದೆ ವಿಷಯ ಆತು ದುಮ್ಮುದ ನೇಮ ಇತದ ನೇಮ ಮಸ್ತ್ ಫರಕ್ ಉಂಡು ಮಸ್ತ್ ಕೊಂಡ ಮಸ್ತ್ ಪಂಡ ಊರ್ದಾಗಲು ಮರ್ಯಾದೆ ಕೊಟ್ಟನಾರ ನೇಮ ಕಟ್ಟಿನ ಕಡೆ ಕೆಲವು ಜೀವಂಟ್ರೆ ಗೊತ್ತಿಚ್ಚು పించిన విషయాలు ఉండు పంಡ ఆయన పడి తూపి ఆయన లాభ తూపి దానికి నేను మళ్ళీ చెత్తగా అక్కడ ఉంది ఇలా కొట్టిపోయిందో అక్కడ కారు పాపದ ನಿಗ್ಲೆಕ್ಟ್ ಮಾಡ್ಪ ಅಂಚಪ್ಪರೆ ಬಲ್ಲಿ ಮರ್ಯಾದೆ ಪಡೆತುನೋಡು ಯಾನ್ ಕೊರ್ದು ಅಕಡ ಮರ್ಯಾದೆ ಗೆತ್ತುನೋಡು ಅವು ಕಲ್ತುನೋಡು ಯಾಪಲ್ಲ ಅವು ಎಂಕಣ ಜನಕ್ಕೆ ಗೊತ್ತದು ಏರೆಗೆ ಎರಡ ಲಾಭ ಉಂಡು ಅಗನೆ ಮಾತ್ರ ಮರ್ಯಾದೆ ಕೊಡ್ಪೇರು ಎಂಕಣ ಜನಕ್ಕಳು ಅಂಚಿನ ಪರಿಸ್ಥಿತಿ ಬೈದಿನಿತ್ತೆ ಬೊಕ್ಕ ಅಕುಲು ಖಂಡಿತ ಕೊಡ್ಪೇರು ಊರ್ತಗಳು ಮರ್ಯಾದೆ ದೇಗ ಪಂಡ ನಮ್ಮ ಎಂಚ ಉಳ್ಳನ ಅಂಚನೆ ಯಥಾ ರಾಜ್ಯ ತಥಾ ಪ್ರಜಾ ಪಣದು ಅಂಚ ಈ ನಮ್ಮ ಎಂಚ ಉಳ್ಳನ ಅಂಚನೆ ಜನಕ್ಕಳು ಒಪ್ಪೇರು ಆ ಪ್ರಚಾರ ಕಸುಬುದೇ ಎಂಚ ಉಳ್ಳೇನಾ ಅದಕ್ಕೆ ತಕ್ಕತ್ತಿನ ಮರ್ಯಾದೆ ಅಕುಲ್ಲ ಕೊಡ್ಪೇರು ನಮ್ಮ ಅಕುಲ ತಿನ್ನಕುಲ್ಲ ಮರ್ಯಾದೆ ಕೊಡ್ಪುಜೆ ವಿಷಯ ಅತ್ತೆ ಇನ್ನಿಗೆ ಕೊಡ್ತಾರೆ ವಿದ್ವಾಂಸರು ಪೂರಕುಲ್ಲ ಮತ್ತು ತಿಳಿದಿನಕುಲ್ಲ ಎಪ್ಪು ಅಂಚದು ಮರ್ಯಾದೆ ಇದ್ದಿಂದ ಬಣ ಇತ ಪ್ರಜೆಗಳ ಮರ್ಯಾದೆ ಕೊಡ್ಪೇರು ಕೊಲ್ಪು ಜನ ಬಣ ಅಂತ ಕೆಲವು ಕೊಡ್ಡಿ ಎಂಕನ ಜನಕ್ಕುಲ್ಲೇ ಅವೇನು ಮತ್ತು ತಪ್ಪದು ಮರ್ಯಾದೆ ಹಾಳು ಮಲ್ಪುವೆ ವಿಷಯ ಐತೆ ಎಂಕನ ಜನಕ್ಕುಲು ఆయన ವಿಷಯ ದೂರ ಪಂಪಿನಿ ಉಮ್ಮನ ವಿಷಯ ದೂರ ಅಕುಲು ಜನಕ್ಕೆ ಪಬ್ಲಿಕ್ ಅಕುಲು ಕೇಂದ್ರ ಅಕುಲು ಅನ್ನೊಂದು ಅಪ್ಪನ ಕಲೆ ಅಂಚೆ ಅದು ಪುನಃ ಮರ್ಯಾದೆ ಹಾಳು ಒರಿನ ಮರ್ಯಾದೆ ఆయన ಅಂತ ಕೊಚ್ಚು ನಾಲ್ಕು ದಿನ ఆయన ಮರ್ಯಾದೆ ಹೋಗ್ಪುನು ವಿಷಯ ಅವು ಎನ್ನುಜಿ ಇತ ಕೈಕಾರು ಕಟ್ಟಿ ಉಪ್ಪನ ಮುಟ್ಟ ಮಾತೆಲ್ಲ ಬೆನ್ಪವೆ ಅಂದು ಮರ್ಯಾದೆ ಕೊಡ್ಪೇರು ಅವೆಲ್ಲ ಕೈಕಾರು ಬೂರಿ ಅಂದ ಏರೆಗಲ ಏರ್ಲಜ್ ವಿಷಯ ಅದು ಎತ್ತಿ ಏರ್ಲ ಕೊಡ್ಪೂಜಿ ಬೆಂದನ ಮಾತ್ರ ಸಂಬಳ ಬೆಂದನ ಮಾತ್ರ ಅವಳ ಇತ ಒಂದು ವಿಷಯ ಬಂಪೆ ಒಂಜಿ ಜನಕರು ಮಲ್ಲ ಒಂಜಿ ನಾಗಮಂಡಲ ಮಲ್ತೇರು ಮಲ್ಲ ಇಲ್ಲು ಕಟ್ಟಿಯರು ಮಲ್ಲ ಪೂಜೆ ಮಲ್ತೇರು ಊರು ಅನ್ನಸಂತ ತರ್ಪಣೆ ಮಲ್ತೇರು ಕಡೆ ಕಾನಾಗ ಆಪಿನ ನೇಮ ಕೋಲ ಅನ್ನಾಗ ಕಡೆಗೆ ಬರ್ಪಿನ ಪಂಬದಿ ಅಜ್ಜನಿ ಕೋಲ ದಾಕಲು ಕೋಲ ತಗ ಕಕಲ್ದ ಬಂದು ಇಟ್ಟೆ ಪುರಾ ಖರ್ಚು ಉಂಟು ಕಡೆಗೆ ಒಂತೆ ಈ ಸುಧಾರ್ಪೋಡು ಪಂಡ ಆ ಕಡೆ ಕೊಡು ಬಟನ್ ಕಡೆ ಆ ಕಡೆ ಓಡಿನಾದ್ರು ಕೊಡ್ದು ಕಡೆ ಬಡ್ದು ಆತನು ಕಡೆಗೆ ಎಂಕು ಸುಧಾರ್ಪು ವಿಷಯ ಆತ ಆ ಪೊರ್ತುಡು ಒಂತೆ ಕಠಿಣಗಳ ಬೇಜಾರಾಪುಂಡು ಅಂಚಿನ ವಿಷಯಗಳು ಆ ಪೊರ್ತುಡು ಎಂಕ ತಿಕ್ಕುನ ಮರಿ ತಿಕ್ಕುನು ಅಂಚದಲ್ಲ ಅದು ಕೊರ್ಪು ಅವು ದುಮ್ಮುತ ಕಾಲದ ವಿಷಯ ಅಂಡ್ ಇತ್ತೆಂತ ಕೊರೊಂದು ಉಳ್ಳೇರು ಇತ್ತೆಲ್ಲ ಸಂಬಳ ಪುರ ಕಾಲಾವತಿ ಕೊಲ್ದವಳು ಅವಳು ವರ್ಷದ ಕೊಲ್ದವಳು ಸಂಭವನೆ ಪುರ ಲಾಯ್ ಕೊರೊಂದು ಉಳ್ಳೇರು ತೊಂದರೆ ಅಂತೂ ಎಂಕುನ ಮರ್ಯಾದೆ ಎಂಕುಲು ಬರ್ತಂಡು ಅಕಲ ಮರ್ಯಾದೆ ಎಂಕ ತಿಕ್ಕುಂಟು ಅಂದು ನನ್ನ ಅಭಿಪ್ರಾಯ ಸಾಧಾರಣ ಯಾನೇ ಪಂಡ ಒಂಜಿ 10-40 ವರ್ಷವು ಈ ನೇಮದ ಕೆಲಸ ಶುರು ಮಾಡ್ತದೆ ಅವೇರ್ದು ಮೇಲೆ ಅಮ್ಮೇರು ಕಟ್ಟ ಹೊಂದ್ತಾರೆ ಅಮ್ಮೇರಿಗೆ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಸಿಗ್ತದೆ ಅಂಚನೆ ಎಂಕ್ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಸಿಗ್ತದೆ ಬೊಕ್ಕ ಎನ್ನ ಇಲ್ಲ ಬೇತೇರ ಕಸುಬು ಮಲ್ಪುನಕುಲು ಇಜ್ಜರ್ ತೇನವರಿ ಎಂಕ ಪಂಡ ಸುರುಟು ಏನೋ ಒತ್ತಿ ಮಗಕ್ಕೆ ಆ ಅಭಿರುಚಿಯೇ ಪೋತುಂಡು ಈ ಜನಕುಲಿಂಚ ಮಲ್ಪನೇರು ಬೋಡಾಕು ಮಲ್ಪದ ಬಲ್ಲಿಂದ ಇತ್ತ ಏನೋ ನಂಬುದಿನಕು ಕೆಲವು ಜನ ಅಜಲ್ದಕುಲ್ಲೇರು ಇನಿಕ್ಲ ಯಾನ ಆಯ್ದ ಪಂಪಿನಿ ಇತ್ತೆ ನಮನಿಯರು ನಮ್ಮೊಂದುಲ್ಲೇರ ಅಕ್ಕನೇ ಅಪ್ಪ ಕೈ ಬಿಡೋದು ಅಕುಲು ನಮ್ಮ ಕೈ ಖಂಡಿತ ಬಿಡ್ಬಿದ್ದೇರು ಅಂಚನೆ ಕೆಲವು ಜಾಗದ ಕುಲುಲ್ಲೆ ಹಿರೇಬೆಟ್ಟು ಅಂಚನೆ ನಮ್ಮ ಕುಡ್ಲ ಮೇಲೆ ರೈ ಕುಲ್ಪಣದು ಅಂತ ಅಕುಲು ಮೊತ್ತ ಎತ್ತೆ ಯಾನು ಎತ್ತೆ ಬಂಗೋಡು ಪುನಕ ಮೊತ್ತ ಮಸ್ತ್ ಜನ ಉಳ್ಳೇರು
ಬೊಕ್ಕ ಕೆಲವು ಇಲ್ಲ ಪದ್ಧತಿ ನೇಮ ತಗೊಳ್ಳೋದು ಏನನ್ನು ಬಿಡುತ್ತೆ ಏನನ್ನ ಆ ಕಡೆಗೆ ಆಪಿಟ ಕಲಿ ಅಂಚ ಅಂಚ ಯಾನಂದತ್ತು ಪಂಪಿನಿ ಪಂಡ ನಮ್ಮ ಕೆಲಸ ಆತ ನಿಶ್ಚಯವಾದಿತ್ತು ಅದಾಗ ಇತ್ತಲಂಚೆ ನಿಶ್ಚಯವಾದ ಮಲ್ತೊಂದಿಲ್ಲ ನಮ್ಮ ಆತ ಆ ಕಡೆ ಗೊತ್ತುಂಡು ಬೊಕ್ಕ ಪ್ರಶಸ್ತಿ ಮಾತ್ರ ಸಿಕ್ಕದು ಎಂಕಲ ಸಿಕ್ಕದಂడి ಮಾತೆಲ್ಲ ಸಿಕ್ಕದಂడి ಬೊಕ್ಕ ಕೆಲವು ಜಾಗ್ಲೇಟ್ ಮಸ್ತ್ ಜಾಗ್ಲೇಟ್ ಸಿಕ್ಕದು ಸಾಧಾರಣ ಒಂಜಿ ಚಿನ್ನದ ಬಲೆ ಅವು ಒಂದು ಪೂರ ಉಂಟು ಕಡಗ ಪೂರ ಮಸ್ತೋ ಜಾಗ್ಲೇಟ್ ಸನ್ಮಾನ ಆಗ್ತದೆ ಎಂಕ್ ಅಂಚನೆ ಪುದರ್ ಕೆಲವು ಉಂಟು ಐಟ್ ಪೂರ ಜತ್ರ ಬೆಟ್ಟು ಪೆರಿಯೊಟ್ಟು ಬೊಕ್ಕ ಎನಗುಡ್ಡೆ ಬೊಕ್ಕ ಭಟ್ರ ಬೊಕ್ಕ ಕಲ್ಯಾಳು ಇಂಥ ಮಸ್ತ್ ಜಾಗಡೆ ಎಂಕ್ ಒಂದು ಅಂಚನೆ ಸುರುಟು ಯಾನು ನಮ್ಮ ಮುಲ್ಕಿ ನಡಿಬಟ್ಟುಡ್ಲೆ ಆನೆ ಕಟ್ಟೋಗ್ತೀನಿ ಅವಳು ಎಂಕ್ ಸನ್ಮಾನ ಆಗ್ತದೆ ಇಷ್ಟ ಬೇತಗಳು ಕಟ್ಟೊಂದಿಲ್ಲ ಪದ್ಮನಾಭ ಬರೋದು ಅವಳು ಸುರು ಬ್ರಹ್ಮ ಕಲಾಶಾಯನ ವರ್ಷಡು ಗುತ್ತಿನಾರ್ದು ಮುದ ಗುತ್ತಿನಾರು ಪುನಗ ಯಾನೆ ಕಟ್ಟೋಗ್ತೀನಿ ಅಂಚ ಕಟ್ಟಂದು ಜಾಗಜ್ಜಿ ನಮ್ಮ ಸಾಧಾರಣ ಮಟ್ಟಕ್ಕೆ ದೇವರ ಮಾತ ಕೂಡಿದ ಕಸು ಮಲ್ಪ ಆದೇರು ಅಂಚ ಅಂದ್ರೆ ಎಂಕ್ ಮಿತ್ತಗದ ಈಟೇ ಆಸೆ ಎಂಕದಲ್ಲ ಪುದರ್ ಬರ್ಚಿ ಈ ಪುದರ್ ಎಲ್ಲ ಜೋಕುಡು ಬಾಲ್ಯಗ ಮನಸ್ಸಿಗೆ ಒಂದು ಸಂತೋಷ ಆರೋಗ್ಯ ಒಂದು ಭಾಗ್ಯ ಅಂಚನೆ ಯಾನು ಜೋಪನ ಮುಟ್ಟ ಮಾತೆಲ್ಲ ಸಂತೋಷರು ಅಕುಲು ಮಕ್ಕಳು ಅಂದತ್ತೆ ಹಿರಿಯ ಆಯ್ಬೋಡ ವೈರ್ಯ ಅವರು ಎಡ್ಡೆರು ದೇವರ ಆಯಗ ಸುಖ ಸಂಪತ್ತು ಬುದ್ಧಿ ಪಥ ಕೊರ್ದು ಎಡ್ಡೆರು ರಕ್ಷಣೆ ಮಾಡ್ಕೊಂಡು ಈತೆಯನ್ನು ಆಶೀರ್ವಾದ ದುಂಬುದ ಕಾಲೋಡು ಪಂಡ ಸಾಧಾರಣ ಮಸ್ತ್ ಪಿರಾಕಡೆ ಈ ಇಲ್ಲು ಪತ್ತದ ನೇಮಲು ಭಾರಿ ಕಮ್ಮಿ ಗುತ್ತುಡು ಬೂಡುಡು ಇಂಚನೆ ಜಾಗ ಮಾತ್ರ ಅವತ್ತೀನಿ ಇತ್ತೆ ನಮ್ಮ ಜವನಿಯರು ತುಳುವಣ್ಣದ ಜವನಿಯರು ಪರ ಊರಿಗೆ ಪೂದು ದೈವರಿನ ಮತ ನಮ್ಮದು ನಾಗಮಂಡಲ ದೈವರಿಗೆ ನೇಮ ಅಂಜನೆ ಬ್ರಹ್ಮ ಕಲಸ ಒಂದು ಮಾತ ಆ ಕಡೆಗೆ ದೇವರು ಕೊಡ್ತಾರೆ ಪಂಡ ಅನುಕೂಲ ಕೊಟ್ಟು ಮಲ್ಪಾದೇರು ಅವಾಗಲ್ಲ ಭಕ್ತಿ ಸಾಧಾರಣ ಮಟ್ಟಿಗೆ ದುಂಬುರ್ದು ಮಿಡ್ಲ್ ಪಂಡ ಪೋಯ್ದು ಒಂದು 2-4 ವರ್ಷ ದುಂಬು ಮಸ್ತ್ ನೇಮ ಸಿರಿಕಲ್ ನೇಮ ಒಂದು ನೇಮ ಒಂದು ಪೂರ ಆವತ್ತು ಇತ್ತೆ ಅಂಚೆನೆ ಇತ್ತೆ ಗೊತ್ತುಂಡೆ ಪೂರ ಒಂದು ಮಾಮಾರಿ ಕೊರೋನಾ ಬರ್ತದೆ ಮಸ್ತ್ ನೇಮಗಳು ಕಮ್ಮಿ ಆಗ್ತದೆ ಜನಗಳ ದುಡ್ಡುದಲ್ಲ ಮತ್ತು ಅಭಾವ ಅಂಚೆ ಮತ್ತು ಅದು ಇತ್ತೆ ದುಂಬುಗಳ ಸಿದ ಪರ 2-3 ವರ್ಷ ಭಾರಿ ನೇಮ ಕಮ್ಮಿ ಪಂಡು ಹೆಂಗನ ಬಂಜಿದ ಪಡಿಕ್ ಬಾರಿ ಬಂಗ ಆಗ್ತದೆ ಅಂಚೆ ಆಗ್ತಾನೆ ಪರಿಸ್ಥಿತಿ ಇಂಚಿನ ಬೇಲೆ ಪೋರ ಗೊತ್ತಿಜ್ಜಿ ಅದು ಕಳ್ಳು ತುಂಬ ಹೆಂಗೆ ಕಳ್ಳ ಆಪಜ್ಜಿ ಮೆಸೇಜ್ ತಪ್ಪೋರೆ ಇಂಚಿನ ನೇಮ ಅಜ್ಜಿ ಅವತ್ತಂದ ಮಲ್ಲ ನೇಮ ಕಟ್ಟಿದ ಎಲ್ಲ ಕೂಲಿ ಬೇಲೆ ಪೋಯಿನ ಫಂಡ್ರಲ್ಲತ್ತೆ ಆ ಪರಿಸ್ಥಿತಿ ಹೆಂಗೆ ತಿರ್ಸಂಕು ಪರಿಸ್ಥಿತಿ ಇಲ್ಲ ಅವೇನು ಪಂಪಿನೇರು ಆ ದೇವರೆಡನೆ ಪಣ್ಣು ಅಂತೂ ಎಂಕನ ಈ ಚಾನಲ್ ತಕ್ಕ ಬರ್ತದೆ ಎಂಕನ ನೀವು ಹುರಿದಿಂಬಿಸೇನು ಬೋಡ ಅದು ಎಂಕನ ಮನಸ್ಸು ಇತ್ತಿನ ಪೂರ ಪಂಡ ಮಸ್ತ್ ಪಂಡ್ರೆ ತಾನ ಬಂಜಿರುಂಡು ಬಾಯಿ ಬರ್ಪುಚ್ಚಿ ಮಸ್ತ್ ಎಂಕ ಅನುಭವ ಉಂಡು ಅಂದ ಪಂಡ್ ಗೊತ್ತುಚ್ಚಿ ಎಂಗಳು ನೇಮ ಕಟ್ಟಿನಡು ಉತ್ಸಾರ ಆಡ ಒಂದು ಪಂಡ್ರೆ ಎಂಗಲ್ ಸಬೇಟು ಪಂಡ್ರೆ ಎಂಗಲಿಗೆ ಬರೋದು ಅದಕ್ಕೋಸ್ಕರ ಇತ್ತೇ ಪಂಪಿನ ಈ ದುಂಬುದ ನೇಮ ಎಡ್ಡೆ ಇಸಿದ ಕಾಲು ದೇಪಂಡ ದುಂಬು ದೊಂದಿರ ನೇಮ ಅಂಚಿನ ಐಡ್ಬೊಕ್ಕ ಗ್ಯಾಸ್ ಲೈಟ್ ಬರ್ತದೆ ಯಾ ಕಟ್ನಾಗ ಐಡ್ಬೊಕ್ಕ ಈ ಒಂದೊಂದು ಟ್ಯೂಬ್ ಲೈಟ್ ಬರ್ತದೆ ಇತ್ತೆ ಮಸ್ತ್ ಡೆಕೋರೇಷನ್ ಲೈಟ್ದ ಅಂಚನೆ ಯಾ ಕಟ್ಟೋದು ಪಂಪಿನ ಒಂದು ಸುರುಟು ದೊಂದಿರ ನೇಮ ಕಟ್ಟದೆ ಐಡ್ಬೊಕ್ಕ ಗ್ಯಾಸ್ ಲೈಟ್ ಮೆಂಟಲ್ ಗ್ಯಾಸ್ದ ಮೆಂಟಲ್ ಗ್ಯಾಸ್ ಬರೋದು ಅದು ಗ್ಯಾಸ್ ಲೈಟ್ ಮಿತ್ತ ಅಕ್ಕರು ದೊಂಪು ಅಕ್ಕರು ಲೈಟ್ ನೇಮ ಕಟ್ಟದೆ ಐಡ್ಬೊಕ್ಕ ಒಂಜಿ 4 ಟ್ಯೂಬ್ ಮಾತ್ರ ಕಟ್ಟದು ಟ್ಯೂಬ್ ಲೈಟ್ ಐಟ್ ಕಟ್ಟದು ಇತ್ತೆ ಮಸ್ತ್ ಡೆಕೋರೇಷನ್ ಅಂಚ ಬೊಕ್ಕ ದುಂಬದಕ್ಕೆ ಇತ್ತೆ ಮಸ್ತ್ ಫರಕುಂಡು ಮಾತ್ರ ಇತ್ತೆ ಬಣ್ಣಗಾರಿಕೆ ಅವಾರ್ಡು ಅತಂದೆ ಒಟ್ಟಾರೆ ಬಾರ್ಡು ಬಂದ ಫಿಲ್ಟನ್ನು ಫಿಲ್ ತಕ್ಕನೆ ಗೆರೆ ಒಯ್ಪುನು ಹೌದಲ್ಲ ದುಂಬು ಅಂಚತ್ತು ಮೋನೆಗೆ ಅರದಾಳ ಪಂಡ ಇಷ್ಟೇ ಬಣ್ಣ ತಿಕ್ಕೊಂಡು ದುಂಬು ಅರದಾಳ ಅಂಚತ್ತು ಅವು ಒಂಜಿ ಬಂಗಾರದ ಒಟ್ಟು ಒಂದು ಕಲ್ಲಿಗೆ ಆ ಬಂಗಾರದ ತುತ್ತಿನ ಕಲ್ಲುನು ಸಮ ಕಲ್ಲು ಎಂಕ ನೀರು ಪಾಡ್ದು ಪೇರೆ ಪಾಡ್ದು ಆವಡು ಅವೇನು ಪಾದ ಕಲ್ಲಿಗೆ ಸಮ ಅರೆತದು ಅವೇನು ಅರೆತ ಅವು ಒಂದು ಈತ್ ಮುದ್ದೆ ಅವೇನು ಒಂದು ನೀರಿಗೆ ಪಾಡು ಪಂಡ ಐತ ಪವರ್ ಪೂರ್ ಬೆಚ್ಚ ಅವು ಮೋನೆಗೆ ಒಂದು ಆ ಅರ್ಧಾಳ ಒಂದು ಈತ್ ಮುಟ್ಕೊಂಡು ಇಡೀ ಮೋನೆಗೆ ಬರ್ಕೊಂಡು ಆ ಅರ್ಧಾಳ ಅಂಚನೆ ಬೊಟ್ಟ ಈ ಬೊಟ್ಟು ಕ್ರಮ ಒಟ್ಟಾರೆ ಬೊಟ್ಟ ಫಿಲ್ಚಂಡಿ ಪಾಡಿನ ಫಿಲ್ಚಂಡಿ ಮೀಸೆ ವೈಪುನು ಅಂಚ ಮಾಡ್ಬೋದು ಅಂಚ ದೈವವನ್ನು ಬಂದ್ಬೇಕ ಪಾದ ದೈವಗಳ ಒಂದು ಕ್ರಮ ಉಂಟು ಅಂಚ ಇತ್ತೆ ಒಟ್ಟಾರೆ ಆಡಂಬರ ಆತನು ಏರ್ ಫಂಡೇನು ಪೊರ್ಲು ತೋಜುನು ತುಕ ಲೈಟಿಗೆ ಅಂಚ ಮತ್ತು ಒಟ್ಟಾರೆ ಆಡಂಬರ ಆತನು ಅವು ನಿಜವಾದ ತಪ್ಪು ದೈವಾರಾಧನೆ ಬಗ್ಗೆ ಅವು ತಪ್ಪು ಆ ಏತು ಕೆಲಸ ಉಂಡು ಅಷ್ಟೇ ಮಲ್ಪು ಅವೇ ವಿಷಯ ಪಂಪೆ ಬೊಕ್ಕ ನಮ್ಮಲ್ಲ ತಪ್ಪು ಉಪ್ಪು ಪಂಡ ಇತ್ತವರಿ ಪಂಪೆ ನಮ್ಮರ ಏನು ಖಾಲಿ ಅವೇ ಬಣ್ಣ ಒಂದು ಎಡ್ಡೆ ಬಲ್ತು ಬಣ್ಣ ಪಾಡು ಪಂಡ ಸತ್ತಕ್ಕೆ ನಮ್ಮ ಜಾಗದ ಖುಷಿ ಅವ್ರದ್ದು ಊರ್ದ ಸಂಬಳ ಕೊಡ್ತೀನಿ ಆಯ್ತಾ
ಅದಕ್ಕೆ ನಮ್ಮ ಒಂದು ಅವೇನು ಮತ್ತು ರೀತಿನ ಚೇಂಜ್ ಮಾಡ್ತಾರೆ ಯಾವ ಪನ್ಪುಜ ಅವತ್ತು ಪನ್ಪುಜ ಅದ ಜನಗಳಿಂದ ದೂರ ಜನ ಆಯ್ಕೆ ಪಂಡ ಇಸೆ ಎಂಚ ಪಂಡ ಕಾಲ ತಕ್ಕ ಮಲ್ಪುಡಾಪು ಅದಕ್ಕೋಸ್ಕರ ನಾನು ಆಯ್ತ ಬಗ್ಗೆ ಪಂಡ ದುಂಬುಗಳು ಇಟ್ಟಗಳು ಮತ್ತೆ ಪರಕೊಂಡು ಉಂಡೆ ಪನ್ಪಿನಿ ನಾನು ಮತ್ತೆ ಸಾಧಾರಣ ನೇಮ ಕೋಲ ಜಾಸ್ತಿ ಧ್ಯಾನ್ ಪಂಡ ಅವೇ ಪಂಡ ಸುರುಟೆ ಪಂಡ ದುಮ್ಮ ಆವತ್ತೀನಿ ಒಂದು ಗ್ರಾಮ ದೈವದ ಅಂಚನೆ ಊರು ಗ್ರಾಮಡು ಒಂದು ಸಾನಲ್ಲ ನೇಮ ಓದ್ತೀನಿ ಇಲ್ಲಿ ಪತ್ತದ ಬಾರಿ ನೇಮ ಕಮ್ಮಿ ಅವು ಪರಕ ಕೊರಡಾಗ ಅತ್ತೆ ಬಂಗತ್ತನು ಪರಕದ ನೇಮ ಕೊರಡ ಪಂಡ ದುಂಬದ ಸಂಪಾದನೆ ಪಂಡ ಕೃಷಿ ಅತೆ ಇತ್ತೆ ಮಾತ ಪರವರು ಹೋದು ಜೋಕುಳು ಬಾಳು ಪುರ ಸಂಪಾದನೆ ಮಲ್ತದು ನಮ್ಮ ದೈವಡುಲ್ಲ ಪಂಡದ ಐಕೊಂಡು ನೇಮ ಕೊರಡು ಅಂಚೆ ಮತ್ತು ಪರಕೆ ಪಂಡದ ಮತ್ತು ನೇಮ ಕೊರ್ಪೇರು ದುಂಬುಡ್ದಿತ್ತೆ ನೇಮ ಮಸ್ತ್ ಜಾಸ್ತಿ ಪಂಪೆ ಅಲ್ಲ ಇತ್ತೆ 2 ವರ್ಷದಿಂದ ಭಾಳ ಕಮ್ಮಿ ಪಂಡ ಕೊರೋನಾದ ವಿಷಯಗಳು ಇದನ್ನ ದುಂಬು ನೇಮ ಜಾಸ್ತಿ ಐತೆ ಅಂಚೆ ಅದು ಜನಕ್ಕಳು ಅವೇನೇ ಕೆಲವು ಜನಕ್ಕಳು ಅವೇನೇ ಮುಂದೆರ್ತಂದು ಪೋಂದಿಲ್ಲ ನಮ್ಮ ಸತ್ಯವಾದ ಪಂಪಿನಿಂದ ಅದ ಪಂಡ ತುಳುನಾಡಿದ ಜನಕ್ಕಳು ಖಂಡಿತವಾದ ದೈವಾರಾಧನೆ ನಮಗೆ ಮಸ್ತ್ ಪ್ರೋತ್ಸಾಹ ಕೊಡೋದಿಲ್ಲ ಒಂದು ಖಂಡಿತ ಹೇಗಿನ ಪಂಡ ಕೆಲವು ವಿಷಯಗಳು ಕೆಲವು ಮತ್ತು ತುಳುನಾಡ ಕೆಲವು ಜವನರೇನು ಮತ್ತು ಕೈ ಮುಗಿದು ಪೋಂಡ ಪರವರು 7 ಕಡಲದ ಆಪ್ತಿಕ್ಲು ಪೋಯರು ದೈವಕ್ಕೆ ಕೈ ಮುಗಿದು ಪೋಪಿನಿ ಮತ್ತೋ ಜನಕ್ಕಳು ಎಡ್ಡಾತ ನಕಲು ಇಲ್ಲ ಅವು ದೈವಾರದ ಅವು ಒತ್ತಂದು ಏನೋ ಮಿಸ್ಟಿಕ್ ಅಂಡ ಆ ದೈವ ಕನಟು ಬೂತ್ ಪನ್ಪಿನಲ್ಲ ಉಪ್ಪುಂಟು ಪಂಡ ಅವು ತುಳುನಾಡದ ಒಂಜಿ ವಿಷಯ ಹೋಗಿ ಪಂಡ ದೈವದ ಒಂಜಿ ಕಲೆಕಾರನಿಕಂದೇ ಪಣೋದು ಪಂಡ ಇಂಚತ್ತು ಇಂಚೊಪ್ಪುಲ ಪಂಡದ್ದು ಅವು ದೈವನೇ ಒಂಜಿ ಆ ಕಡೆ ಪ್ರೇರಣೆ ಕೊರ್ಪಿನಿ ಅಂಚಂದೆ ಮಸ್ತೋ ಜನಕ್ಕಳು ಪ್ರೋತ್ಸಾಹ ಖಂಡಿತ ಕೊರೊಂದಿಲ್ಲ ನಾ ಮಿತ್ತಗ್ಲ ಆ ಜೋಕುಲು ಬಾಲು ಇವೆಲ್ಲ ಉಪ್ಪಟ್ಟು ಆ ದೈವಾರಾಧನೆ ನಂಬುತ್ತೇರು ನಂಡ ಅವು ದೈವ ಖಂಡಿತ ಕಲೆಗೆ ಫಲಕಾರಿ ಅದು ಕೊರ್ಕೊಂಡು ಒಂದು ನಮ್ಮ ಪರಶುರಾಮ ಶಿಸ್ತಿ ತುಳುನಾಡದ ಒಂದು ಖಂಡಿತವಾದಲ ಆ ದೈವ ಕೈ ಬಿಡಂದು ಪುಣ್ಯಕ್ಕೆ ಎನ್ನ ಖಂಡಿತ ಒಂದು ಅಭಿಪ್ರಾಯ ಒಂದು ಖಂಡಿತ ಕೈ ಬಿಡ್ಬಿಟ್ಟು ಖಂಡಿತ ಪಂಡ ಈ ದೈವಾರಾಧನೆ ಬಗ್ಗೆ ಮಸ್ತ್ ಜಮನ್ಯರು ಮತ್ತು ಪ್ರೋತ್ಸಾಹ ಕೊರೊಂದಿಲ್ಲ ರೀ ಒಂಜಿ ಕಾಲಾದಿ ದೇವನೊಂದು ಆಯ್ಕೆ ಬೋಡ ಪುಂಚಿತನ ಆಡಂಬರಗೊಂದು ಹತ್ತು ಚೆಂಡೆನ ವಾದ್ಯನ ಅವೇ ನಾಲ್ ಮೇಲನ ಅಕಲ್ಲ ದೇವರ ಕಡೆ ಅನುಕೂಲ ಕೊಡ್ತೇರಿ ಮಸ್ತ್ ಪ್ರೋತ್ಸಾಹ ಕೊರೊಂದಿಲ್ಲ ರೀ ಅಂಚನೆ ಮಿತ್ತಿಗೆ ಆ ಕಡೆ ಅಂಚನೆ ಅನುಕೂಲ ಕೊಡ್ತು ಆ ಕಡೆ ಪ್ರೋತ್ಸಾಹ ಕೊಡ್ಲಿಕ್ಕ ಆ ದೇವರು ಮಲ್ಪಡ್ಬಾರ್ದು ಎನ್ನೊಂಜಿ ಅಭಿಪ್ರಾಯ. ಸಾಧಾರಣ ಇತ್ತಿತ್ತ ಕೆಲವು ಜವನೇರಿ ಮಸ್ತ್ ಪಿರಾಜಾರೊಂದು ಈ ದೈವದ ಕೆಲಸ ಮಾಡ್ತಾರೆ ಪಂಡ ಅವು ಒಂಚೂರು ಎಡ್ಡೆ ಕೆಲಸ ಹತ್ತು ಮಸ್ತ್ ಜನ ಒಳ್ಳೆಯರು ಅವು ಐಟಿ ಅಂಕದಲ್ಲ ಬೇಲೆ ಅಜ್ಜಿ ಬಕ್ಕಾಯ್ಕದಲ್ಲ ಸಂಪಾದನೆ ಅಜ್ಜಿ ಬಕ್ಕಾಯ್ಕದಲ್ಲ ತುಂದು ಅಜ್ಜಿನ ಮಾಡೋದು ಅಂತೂ ಮಸ್ತ್ ಜನ ಬಂದು ಜನ ಕೆಲ ಜನ ಮಲ್ಪನಕಲು ಕೆಲ ಜನ ಮಲ್ಪನಕಲು ಅಲ್ಲ ಮಸ್ತ್ ಜನಗಳು ದೇವದ ಕೆಲಸ ಪಿರಾಜಾರೊಂದು ಒಳ್ಳೆ ದಾಯನ್ನು ಪಂಡ ನೆಟ್ ಇನ್ನೇನು ಪತ್ತು ಕೂತ್ಕೊಂಡ ಆಯಾಗ ಹುಳ ಬೇಲೆ ಮಲ್ಪಾರೆ ಅಂಬಿದ ಪುಡ ತುಂಬ ಎಜ್ಜಿ ಅತ್ತ ಒಂದೇ ಕೆಲವು ಮತ್ತು ಸೂತಕದ ಕಡೆ ಆ ಕಡೆ ಮುಟ್ಟರೆಜ್ಜಿ ಅಂಚೆ ನಿಷ್ಠಿರ್ಬೋದು ಗರ್ದಿ ಸಾಣು ಕೈ ಮುಗ್ದುಡು ಅಂಚೆ ಮಾತ ಉಂಟು ಕ್ರಮ ಉಂಟು ಕೆಲವು ಅದಕ್ಕೋಸ್ಕರ ಮತ್ತು ಪಿರಾಜಾರೊಂದು ಇಲ್ಲ ಬೊಕ್ಕ ಅವತ್ತ ಅಂದೆ ಕೆಲವು ಜನಕ್ಕಳು ಆ ದೈವದ ಕೆಲಸ ಮಾಡ್ಕೊಂಡು ಏನು ಒಂಚೂರು ಹೆಚ್ಚು ಕಮ್ಮಿ ಅವಿ ಮತ್ತು ಗೇಲಿ ಮಲ್ಪನ ಹಾಕಲ್ಲ ಉಳ್ಳೆ ಅದಕ್ಕೋಸ್ಕರ ಕೆಲವು ಜನ ಪಿರ ಜಾರುವೆ ಎತ್ತ ಅಭಿಪ್ರಾಯ ಮಸ್ತ್ ಜನ ಉಳ್ಳೆ ರೀ ಇಜ್ಜೇರಂದತ್ತು ಅಂತೂ ದೈವ ಚಾಕರಿ ಬೋರ್ಡ್ನಲ್ಲಿ ಅವು ಖಂಡಿತ ಆ ಕಡೆ ಬೋರ್ಡ್ನಾಗಲೇ ಅವು ಪತ್ತನು ಅವು ಖಂಡಿತ ಅದನ್ನತ್ತು ಕೆಲವು ಜನ ಬೇತಾಗ ಕೆಲಸ ಮಲ್ತನಲ್ಲ ಫಲ ಊರು ಗೊತ್ತಿರಲ್ಲ ಅವು ತಿಂಗಳ ಊರು ಬರ್ತದೆ ದೈವದ ಕೆಲಸ ಮಾಡ್ತದೆ ಬಂದ ಹೆಂಗ ಊರಿನ ಕೆಲವು ಜನ ಉಳ್ಳೇರಿ ಗರಡಿ ಜನ ಮಾಡ್ಕೊನಾರು ಗರಡಿದೊಂದು ಪೂಜೆ ಮಾಡ್ಕೊನಾರು ಉಳ್ಳೇರಿ ಸಾಧಾರಣ ಪೂಜಾರಿ ಬಂದು ಆತ ತಿಂಗಳ ಬರ್ತದೆ 3 ಸಂಕ್ರಾಂತಿ ಕರಿಪುವೆ ಸಂಕ್ರಾಂತಿ ಪೂಜೆ ಕರಿಪುವೆ ಅಂಚನೆ ಕೆಲವು ಜನ ಇಲ್ಲದ ದೈವದಕ್ಕಲ್ಲ ಎದ್ದ ಬೇಲೆ ತಿನ್ನೋಕಲ್ಲ ಬರ್ತದೆ ಅಂಚನೆ ಚಾಕರಿ ಮಲ್ಪುವೆ ಮಲ್ಪುಜಿರಂದ ಹಚ್ಚಿ ಅವ ಅಕಲಕಲ ಮನ ಇಚ್ಛೆ ಪ್ರಕಾರ ದೈವ ಒಲಿ ಲೆಕ್ಕ ಅಂಚನೆ ಅಕ್ಕಳು ಸಿದ್ಧಳುತ್ತಿರ ಖಂಡಿತ ಆ ದೈವ ಮಲ್ಪುಂಡು ನಾನು ಇಟ್ಟೇ ಪಂಪಿನ ವಿನಃ ಖಂಡಿತ ಅಕ್ಕಳು ಮನಶುದ್ಧವಾದ ಹೋಗೋ ಕೆಲಸ ನಾವು ಮಲ್ತಿರಲ್ಲ ಆಯ್ತಾ ಫಲ ದೇವರು ಖಂಡಿತ ಕೊಡ್ತಾರೆ. ನೇಮ ಇದ್ದೇನೆ ಕತ್ತಿನಗಳು ಫಂಡ್ರೇಜ್ ಹೋಗ್ಬಿಟ್ಟ ದಾಲಚ್ಚಿ ಅವು ಪ್ರತಿ ವರಿಯ ವಿಷಯ ಅಂತ ಯೂಟ್ಯೂಬ್ ಚಾನಲ್ಗೆ ಫಾರ್ವರ್ಡ್ ఉండాలి ಈಗ ಗೊತ್ತು
ಇದು ಜನಕ್ಕೆ ಪೂರ ಗೊತ್ತು ಏರು ಎಂಚಿನ ದಾದ ಕತೆ ನೇ ಕೆಲವು ಜನ ಮಸ್ತೋ ಜನ ಹೆಂಗೆ ಉದ್ಯೋಗ ದಂಧಗಳು ನೇಮನೇ ಪದ ಉಳ್ಳೇ ಮಸ್ತ್ ಜನ ಉಳ್ಳೇ ಹಾಗಾದ್ರೆ ನೇಮ ದಾಂತಿನದಾಗ ಅವೇ ಕೆಲವು ಜನ ಕಿನ್ನೆ ಜೋಕುಲನ್ನ ಬೇಲೆ ಪೋಪ ಅವು ಒಂದು ಮೇಸ್ತಿ ಕೆಲಸ ಆಯ್ಕೆ ಎಲ್ಲ ಕತ್ತಿನ ಕಡೆ ಇಲ್ಲಡೆ ಕುದ್ದು ಎತ್ತನೆಗೆ ಒಪ್ಪಿಬಿಟ್ಟು ಬೇತೆ ದಾಲ ಹೆಚ್ಚು ನಾವು ಫಂಡ್ ಇಂತ ಕೆಲವು ವರ್ಷದ ಮಸ್ತ್ ಬೇಲೆ ಮತ್ತು ಅಡಗದು ಬೇಲೆ ದಾಂತೆ ಮತ್ತು ನಮ್ಮ ಸಾಲ ಮೂಲಡಿ ದಿನಕ್ಕೆ ತಂದಿಲ್ಲ ಇಂಚಿ ಜೋಕುಲು ಕಾಲೇಜ್ ಹೋಪಿನಲ್ಲ ಕೆಲವು ಕಲ್ದಿನ ಕೆಲಸ ತಿಕ್ಕೊಂಡಿಜ್ಜಿ ಅಂಚಪುರ ವಿಷಯ ಫಂಡ್ ಕಂಚಿ ನೇಮ ಕಟ್ಟುಕೊಂಡು ನೇಮಲ್ಲ ಅಜ್ಜಿ ನೇಮೋಡೆ ದಿನ ಹೋಪಿನಂಗೆ ಕರೆ ನಾ ಸುಲ್ಟೆ ಪಂಡ ಅಜ್ಜಿನ ಹತ್ತಿನ ಗೋಲ್ದ ಮರದ ಬಲ್ದೆ ತಂದು ಇಂಚ ದಿನಕ್ಕೆ ಕೆಲವು ಕೆಲಸ ಬರ್ತತ್ತು ಪೊಲೀಸ್ ಕೆಲಸ ಅವು ಒಂದು ಬರ್ತತ್ತು ಆ ಟೈಮು ಅವೇನು ಮಾತ ಬುಡ್ದು ಹೆಂಗೆ ಒಂದೆಟ್ಟು ಕುದಾರನ್ನು ಬಂದು ಬುಡ್ದು ಇತ್ತೆ ಈ ಇನ್ನೇನು ಮತ್ತು ಅನುಭವಿಸ್ಲಿಕ್ಕೆ ಆತನು ಅಂತೂ ದೇವರ ಕೈ ಬುರ್ಜಿ ಯಾವ ದೈವ ಕೈ ಬುರ್ಜಿ ಯಾವ ನಿತ್ಯನ್ನ ಪ್ರೇರಣೆ ಆತೆ ಇತ್ತೆ ಯಾನೊಂದು ಭಾರಿ ಪುಗಾರ್ತದ ಜನ ಏರನ್ನು ಪಂಡಾಗ ಏನು ಅಮ್ಮೇರ್ನ ಪಳೆ ಮೋಂಟ ಪಂಬದೇ ಪಣದು ಪಂಡ ಏನು ಅಜ್ಜರಿಗೆ ಗುಡ್ಡ ಪಂಬದೇ ಪಣದು ಯಾನು ನಿಜವಾದ ಅಲ್ಲಿಂದ ತೂತುಜಿ ಆರು ಭಾರಿ ಪುದಾರದ ಜನಗೆ ಭಾರಿ ಮತ್ತು ಪಂಚಾಯತ್ಗೆಲ್ಲ ಎತ್ತು ತೆರಿಗೆ ಗುಡ್ಡ ಅಜ್ಜೆ ಗುಡ್ಡ ಪಂಬದ ನೇಮ ಕರಿಬೇಕಲ್ಲ ಹೆಂಗ ಒಂದು ನ್ಯಾಯ ಉಂಡು ಒಂಚೂರು ಪಂಚಾಯತಿಗೆ ಮಲ್ಪಲ ಬಲ್ಲ ಪಣದಲ್ಲಿ ತುಂಬ ತೆರಿಗೆ ಗುಡ್ಡ ಪಂಬದೆ ಅಂಚಿನ ಆತನ ಮಗ್ಗಿ ಎನ್ನ ಅಮ್ಮೇರ್ಲ ಮೋಂಟ ಪಂಬ ಅಕ್ಕ ಮೆಗ್ಗೆ ಪಂಡೆ ಆ ಮೋಂಟ ಪಂಬದೇ ಪಂಪಿನಾರು ಭಾರಿ ಅರೆ ನಂಗೆ ಮದ ಪಂದಿನ ಘಟನೆ ಖಂಡಿತ ಪಂಪೇನು ಎನ್ನ ಮೆಗ್ಗಿಯವ್ರಿಗೆ ಮಾಸ್ತುರ್ಲಿ ತಾತನ ಬಗ್ಗೆ ಒಂದು ಪುಸ್ತಕ ಮಲ್ಪಡೊಂದಿಲ್ಲ ಉಳ್ಳಿ ಏರಿ ಮೋಂಟ ಪಂಬದನ್ನ ಇನ್ನು ಮೆಗ್ಗೆ ಪಂಡದು ವಾಸ್ತವ ಬೆಳೆ ಪಂಡದು ಆರೊಂದು ಮೋಂಟ ಪಂಬದನ ಬಗ್ಗೆ ಪುಸ್ತಕ ಮಲ್ಪಡೋದು ಪಂದುಲ್ಲಿ ಆರು ಎಲ್ಲಿಯ ಜೀವ ಕೀರ್ತಿ ಚಿಕ್ಕದಾದರೂ ಮೂರ್ತಿ ದೊಡ್ಡದೊಂದು ಅಂಚಿನ ಒಂಜಿ ದೈವಾರಾಧನ ಬಗ್ಗೆಡು ಭಾರಿ ಬುಗರ್ತೆ ಕಣದ ಬೊಕ್ಕ ತೂನಗಾರ ಒಂಜಿ ವ್ಯಕ್ತಿ ಲೆಕ್ಕ ಎತ್ತಿಜೆ ಒಂಜಿ ಮಾಮೂಲಿ ಜನ ತಕ್ಕ ಒಂಜಿ ಒಂಜಿ ಠಪುರಾದು ಒಂಜಿ ಇಂದಾದು ಆನ ನೇಮ ಕಟ್ಟಿ ಬೊಕ್ಕ ಭಾರಿ ಒಂಜಿ ಎರೆಗಲ ವಾ ಒಂದೆಕ್ಕಲ ಒಂಜಿ ಪಿರಜಾರಂದ ಭಾರಿ ಕೆಲಸ ಅವನ್ ಈ ಆ ಘಟ ಅರೇನ ಎನ್ನನಾಗ ಎನ್ನ ಆತ್ಮೋಳು ಇನಿಕಲ ಮತ್ತೆ ಪರ್ಯಾಪುಚ್ಚಿ ಆ ನಿಜವಾದ ವ್ಯಕ್ತಿ ಪುಟಿಬೊಕ್ಕ ಅಂಚಿನ ವ್ಯಕ್ತಿ ಪುಟ್ಟೋಡು ಉಂಟು ಒಂಜಿ ಅಭಿಪ್ರಾಯ ಬೊಕ್ಕ ಮನಸ್ಸು ನಂಜಿನಾದ ಕೊಪ್ಪರೆ ಅವು ಮನುಷ್ಯರು ಎತ್ತಿನವಿ ಆಡ ಕೆಲಸದ ಬಗ್ಗೆ ಅರಣ್ಯ ನೆಪಲ ಮತ್ತೆ ಪರಿಚಿ ದೈವಾರಾಧನೆ ಬಗ್ಗೆ ಅವು ಖಂಡಿತ ಬಂದು ಇತ್ತೆ ಮಸ್ತ್ ಜನ ಕುಲುಲ್ಲೇರು ಕೆಲಸ ಅದು ಅವು ಯಾಪನ್ ಪೂಜೆ ಅದೇನು ತೀರ್ಬೋದ ದೇವ ಒಂದು ಮಿತ್ತು ಉಲ್ಲೇಡಲ್ಲ ದೇವರ ಪಾದೋಡು ಅದೇನು ಅರ್ನ ಒಂಜಿ ವಿಷಯ ನಾನು ಖಂಡಿತ ಮದ ಮೋಂಟ ಪಂಬದೆ ಪಡು ಬಿದ್ರಿ ಮೇರು ಮೇರೇನು ಮದಪರ ಸಾಧ್ಯನೇ ಜನ ಒಂದು ಡಾಲ್ಟ್ ಒಂದು ಖಂಡಿತ ಬಂತು ರಡ್ಡನೆ ಎನ್ನ ವಿಷಯಗಳು ಕೆಲವು ಘಟನೆಗಳು ನಡೆದನು ಮುಂಜತ್ತು ಮಸ್ತ್ ಘಟನೆ ಪಂಡ 10 ಜನಕ್ಕಲ್ಲ ಎದುರು ಪೋಡುಂದ ಹಾಗೆ ಅದೇ ಎದಗಾರಿಕೆಲ್ಲ ಬೋಡಿ ಈ ಸುಲಭಾಪತಿ ನಾಟಕ ಅಂದ ಬಾಯಿ ಪಟಕಾಲದ ಸೇಜಿಡ್ ಬಂದ್ಪಿ ದೈವಾರಾಧನೆ ಪಂಡ ಎದುರು ಪಾತ್ರನು ಪಂಡ ಕೋರ್ಟು ವಕೀಲರು ಕೋರ್ಟು ಜಡ್ಜ್ಮೆಂಟ್ ಎತ್ತ ಲೆಕ್ಕ ಅರ್ಥ ಆಗುತ್ತೆ ದೈವಾರಾಧನೆ ಅವಳು ಉಂಡೊಂದು ದೈವದ ಅನುಗ್ರಹ ಉಂಡನು ಆಂಡ ಆಯಗಳ ಒಂದು ಎದೆ ಇರಬಹುದು ಒಂದು ಇನ್ನ ಮಡುಮಂಡು ಯಾನು ವ್ಯಾಘ್ರ ಚಾಮುಂಡಿ ನೇಮ ಕಟ್ಟದೆ ನೇಮ ಕಟ್ಟಿನಾಗ ಅವಳು ಒಂಜಿ ಪಾರ್ಟಿ ರಡ್ಡು ಗುತ್ತುಂಡು ರಡ್ಡು ಗುತ್ತುಗೂ ಭಾರಿ ಸಂಪಾದನೆ ಜಾಗ ಬಳ್ಳಿ ಬಂಗಾರು ಮಸ್ತ್ ಸಂಪಾದನೆ ತೂವನೆ ಒಂಜಿ ವರ್ಮ ಗಂಟೆಗೆ ಬಯ್ಯ ಶುರುವಾಯಿನ ನೇಮ ಮೊಣದಾನಿ ಬಯ್ಯ ಆಜಿ ಗಂಟೆ ಅವತ್ತು ನೇಮ ಪೀರಿನಾಗ ಆತಲ ಪುರ್ತು ಅಂಚಿನ ನೇಮ ಅವಳು ಊರದಲ್ಲ ತಿಕ್ಕಟ್ಟು ಬೋರ್ನು ಊರ್ದು ತಿಕ್ಕಟ್ಟು ಬೋರ್ನಾಗ ಅಂಚಿಡ್ಲ ಪೆಟ್ಟುಪಾಡು ಇಂಚಿಡ್ಲ ಪೆಟ್ಟುಪಾಡು ಲಡಾಯಿ ಪೆಟ್ಟುಪಾಡು ಪೊಲೀಸ್ ಸ್ಟೇಷನ್ ಮಂಚಕಾಲ ಪೊಲೀಸ್ ಸ್ಟೇಷನ್ ಅಂಚಿನ ಪಡುಬಿದ್ರಿ ಪೊಲೀಸ್ ಸ್ಟೇಷನ್ ಪೂರ ಪೊಲೀಸ್ ತಕ್ಕಳು ಪೂರ ಬರ್ತೇವೆ ನೇಮ ಕಟ್ಟಿದೀನಿ ಯಾನೆ ಕಟ್ಟುವಂತೀನಿ ಅವಳು ಹಂಗ ಆತು ಬರ್ತ ಆ ದೈವದ ಪ್ರೇರೇಪಣೆ ಆದವ ಆ ಘಟನೆ ಪಂಡ ಬೇತೆ ಊರಿನ ಅಂಡ ಆ ನೇಮ ಪೀರಿತು ಕರ್ಸಲ ಮಣ್ಣಿನ ಬರಿಕ್ ದೀದು ಬಲ್ಪುನ ಬೇರೆ ತಡೆ ಪಂಡ ಆಯಗಲ ಅವಳು ಅಡೆಮುಟ್ಟ ಪಾಡ್ನ ಅಡೆಮುಟ್ಟ ನೇಮ ಕಟ್ಟನೆ ಬಸ್ನ ಅಡೆಮುಟ್ಟ ಆಡ ಆ ದೈವ ಮಾತ್ರ ನಮ್ಮ ಬಿಡ್ತಜ್ಜಿ ಏನ ನಾಳೆ ಅವಿನ ತೀರ್ಮಾನ ಮಾಡಿದ್ರೆ ಎಂಡಾಮೆಂಟ್ ತಕ್ಕಳು ಬತ್ತದು ಅಲ್ತ ಬಂಡವರಿಗೂ ಬೀಗ ಪಾಡ್ದು ಬೋತಾರೆ ಅವೇ ಒಂದು ದುಂಪದ ಇಟ್ಟು ಆ ಘಟನೆ ಮದಪ್ಪು ಲೆಕ್ಕ ಇದ್ದಂಕ ಮಲ್ಲ ಘಟನೆ ಆ ಘಟನೆ ಬಗ್ಗೆ ಯಾನ ಆಣಿ ಅದು ಫಿಲ್ಟನಿಗೆ ನೀಟ ಅಡ್ಡ ಬಿಟ್ಟು ಎನ್ನ ನಾಳೆನ ಒರಿಪಾಯತ ಎನ್ನ ಜೂನು ಒರಿಪಾಯತ
ಪಂಡ ಎನ್ನಿಕಲ್ಲೇ ಮಾತಾಡ್ತೇವೆ ಮಲ್ಲ ಘಟನೆ ಆ ಪಿಲ್ಚಂಡಿ ನೇಪಾಳ ನಂಬುವೆ ಮತ್ತೆ ಇತ್ತೆ ಯಾನು ವಿಷಯ ಏನು ಪಂಡ ದುಂಬುದ ಕಾಲದ ದೈವಾರಾಧನೆಗಳ ಇಷದ ಕಾಲದ ದೈವಾರಾಧನೆಗಳ ಮಸ್ತ್ ಫರಕ್ ಬೂರ್ದು ಮಸ್ತ್ ಫರಕ್ ಬೂರ್ದು ನಾ ಸುರುಟೆ ಪಂಡ ಬಣ್ಣಗಾರಿಕೆ ಅಗಲ ಪಾಡುವಂಚಿನ ಡ್ರೆಸ್ ಅಂಚನೆ ಅಗಲನ ವೇಷಭೂಷಣ ಬೊಕ್ಕ ಬೇತೆ ತೆಪೂಪಿನ ಬರ್ಪಿನ ಕ್ರಮ ದುಂಬು ಶಂಕರು ನಳತೊಂಬುದು ನೇಮಕಡು ತಗಳೆಗಡೆ ಬೂಪಿನ ವಾಹನಗಳು ಆತಂದು ಇತ್ತ ಮಸ್ತ್ ಫರಕ್ ಬೂರ್ದು ಅವೇ ಬುಡ್ಕ ವಾಹನ ಬುಡ್ಕ ಪೊಬಿನಾರ್ಮ ಬುಡ್ಕ ಇತ್ತ ದೈವಾರಾಧನೆ ಮಸ್ತ್ ಪರ ವಿಷಯಡು ಬಣ್ಣಗಾರಿಕೆಡು ಮೊದಲನೇ ಪಂಡ್ಪೇನೆ ಬಣ್ಣಗಾರಿಕೆಡು ಮಸ್ತ್ ವಿಚಾರಗಳು ಹೆಚ್ಚಿಗಮ್ಮೆ ಆಗ್ತದೆ ಬಣ್ಣಗಾರಿಕೆ ಈಗ ಇಂಚ ಒಟ್ಟಾರೆ ಪಾಡು ಮೈಸಂದಾಗ ದುಂಬುದ ಕಾಲೋಡು ಬಣ್ಣ ಪಾಡು ಇರ್ತೈತಿ ಇತ್ತೆ ಬಣ್ಣ ಪಾಡದ ನೇಮ ಕಟ್ಟುವೆ ದುಂಬು ಸುರುಕು ಮೂಲೋಡು ಗಣಪತಿ ದೇವರು ಗಣಪತಿ ದೇವರು ದುಂಬುಗೆ ಅಂಚನೆ ದೈವಲೆಡು ಮೈಸಂದಾಯ ದುಂಬುಗೆ ಅಂಚನೆ ಮೈಸಂದಾಯ ಬಣ್ಣ ಪಾಡಂದೆ ಮಂಡೆಗೆ ಮೈಸನ್ನಾಯನ ಮುಗ ಕಟ್ಟದ್ದು ಅಂಚನೆ ಅವು ಕಟ್ಲದ ನೇಮ ಬಣ್ಣ ಕ್ರಮತ ಕೆಲಸ ಅವು ದೇವರ ಲೆಕ್ಕ ಬರ್ಪಿನ ದೇವರ ಲೆಕ್ಕ ಬಣ್ಣ ಪಾಡಿದೆ ಒಂದು ಅರ್ಧ ಗಂಟೆ ಬಣ್ಣ ಪಾಡ್ತು ಅವು ನೇಮ ಕಟ್ಟು ಓಲಯ್ಯನ ತೂತು ಇಚ್ಚಿದ ಜಮನೆ ಪೂರ ಅವೇನು ಮಲ್ತುಂದು ಅವು ಪೂರ ತಪ್ಪುದ ಕೆಲಸ ಅವು ಏನು ಬಂಡೆ ಆಡಂಬರ ಅನ್ಪೇರೆ ಅವು ಎದುರು ಬುಗರಿ ಇರಲ್ಲ ಬೆತ್ತದ ಅವಿನ ಪುರ ಬೆತ್ತ ಇರಲ್ಲ ಕಷ್ಟ ಮಾಡಿನ ಕುಲಿ ಒಪ್ಪು ಎದುರು ಬುಗರಿ ಇರಲ್ಲ ಖುಷಿ ಅನ್ನೋದು ಮళ్ళీ ಎದುರು ಇರಲ್ಲ ಸುಳ್ಳು ಬಣ್ಣೆ ಸುಳ್ಳು ಪಂಪೇರ ಇಜ್ಜಿ ಅಂತ ಒಬ್ಬರು ತಪ್ಪು ಅಂತ ದೈವಾರಾಧನೆ ಬಗ್ಗೆ ಅಂಚೆನೆ ದುಮ್ಮಾದಿ ನೇಮ ಮಾಡು ಜಾರಂದಾಯ ನೇಮ ಮಾಡು ಅನ್ನ ಪಂಜರಿ ನೇಮ ಮಾಡು ಆ ಊರದ ಬಗ್ಗೆ ಇರಲ್ಲ ಕೆಲವು ಜನಕ್ಕೂ ಇಂಚ ಮಲ್ಪು ಅವನ್ ಕೇಳೊಂದು ಈ ನೇಮ ಘಟನೆಗಳು ಅವನ್ ಫೆಸ್ಟ್ ಬರ್ದು ಅಂಚೆ ಮಲ್ಪ ಇಜ್ಜಿ ಮಾರ ನಾವು ಪಿರಮಣ ಪೂಜೆ ಬಂದ ಆ ಕಡೆ ಅವರು ಅನಿವಾರ್ಯ ಆದುಂಡು ಬಂದ ಆ ಕಡೆ ಎಲ್ಲ ನೇಮ ಹೋಗ್ಕೊಂಡಾನೆ ಪೋಡಿಗೆ ಆ ಊರದ ನೇಮ ಹೋಗ್ಕೊಂಡ ಆ ಜಾಗದ ನೇಮ ಹೋಗ್ಕೊಂಡ ಕೆಲ ಎಲ್ಲ ಕಟ್ಟಿನಾಗ ತಪ್ಪು ಅಂಜನೆ ನೇಮ ಮಲ್ಪ ಬಲ್ಲಿ ಮುಲ್ತ ಕಟ್ಟು ಊರಿಗೊಂಜಿ ಕಟ್ಟು ನಾಡುಗೊಂಜಿ ಭಾಷೆ ಮಾಡೋದುಂಟು ಆ ಕಟ್ಟದ ಆ ಊರದ ಕಟ್ಟದ ಭಾಷೆ ಕ್ರಮ ಪ್ರಕಾರದ ಬೇಲೆನೇ ಮಲ್ಪೋಡು ಇನ್ನು ಬೊಕ್ಕೊಂಜಿ ಮಲ್ಪಲ್ಲ ಪೊರ್ಲು ಪೂಜೆ ಒಂದು ಪೊರ್ಲು ಮಲ್ಪಡ ಪೋಡು ಪೂರ ಹಾಲಾಪಿನ ಕೆಲ ಕುಲ್ಲ ಅಂಚ ಇಸ ಮಸ್ತ್ ಕೆಲ ಕೊಡು ಏನು ದೇನ್ ಮಂಡ ಪಂಡ ಜಾಗಲ ಉಂಡು ಆಡ ಪಣ್ಣನ ರಾಜ ಜನಕ್ಕಲೇ ಪೂರ ಬಾರಿ ಬೇಜಾರು ಆ ಊರದ ಜನಕ್ಕಲೇ ತಗೊಂಡು ಯಾನೇ ಕಟ್ಟುತ್ತೆ ಇತ್ತ ಬೇರೆ ಜನಕ್ಕೆ ಹೋದು ಕ್ರಮನೇ ಚೇಂಜ್ ಮಾಡ್ದೇರು ಅಂಚನೆ ಆ ಕ್ರಮ ಪ್ಲೇನು ವಿಷಯ ಪೂರ ಏನು ಪಂಡ್ರೆ ಪೋಣದಲ್ಲ ಮಸ್ತ್ ಉಂಡು ಅಂಚ ಎಂಕ ಜನಕ್ಕಲು ನಿಜವಾದ ಒಂದು ಅక్కడ ಪಂಡೆಡ್ ಎಂಕ ಜನಕ್ಕಲು ಇಂಚ ಪಂಡದವನು ಆ ಕಡೆ ಪಣ್ಣಡು ಅವು ಅಂಚತ್ತೆ ಸ್ವಾಮಿ ದುಂಬು ಎಂಚ ಮಲ್ದನ ನಮ್ಮ ಅವೇ ಕ್ರಮಟ್ಟು ಮಲ್ತೊಂಪೋಡು ಪಂಪಿನ ವಿಚಾರ ಪಂಡೆರಡ ಆ ಕಡೆ ಅರ್ಥ ಆಪು ಒಂದು ಅಗ ಪಣ್ಣಕ್ಕೆ ನಮ್ಮ ಹುರಿದು ಮಸಲ್ ಅವು ತಪ್ಪು ಊರುಂಡು ದೈವಾರಾಧನೆ ಅಂದ ಆಪುದವಳು ಕೆಲವು ದೈವಾರಾಧನೆ ದೇವಿನ ಸಂಜೆ ಪೊಣ್ಣ ದೈವದ ಪೂರ ದೇವಿನ ರೂಪ ಮಲ್ಪುವೆ ಅದು ದಾದ ಪಂಡ್ರೆ ಅಪ್ಪ ದಾದ ಜಗಡೆ ಹೊರಲ ಅವಡು ಮಲ್ಪನ ಎಲ್ಲ ಖುಷಿ ಅವಡು ಅವ್ರದ್ದೆಲ್ಲ ಪಂಡ್ರೆ ಹೆಚ್ಚು ಅದಕ್ಕೆ ಅವು ನಿಜವಾದ ದೈವಾರಾಧನೆ ಮತ್ತು ವಿಚಾರಗಳು ತಪ್ಪು ಕ್ರಮಟ್ಟು ನಡತೊಂದುಂಡು ನನ್ನ ಅಭಿಪ್ರಾಯ ಅವು ನಿಖಿಲೇ ಬೂರ್ದು ಗೊತ್ತಿಲ್ಲ ನಿಖಿಲು ಎಂಚ ಮಲ್ಪವರು ನಿಖಿಲು ಸುಳ್ಳು ದುಂಬು ಈತು ಪೂರ ಮಲ್ಲಿಗೆ ಅಬ್ಬಲ್ಲಿಗೆ ಒಂದು ಪೂರ ಹತ್ತಿಜಿ ಖಾಲಿ ಕೇಪುರ ಹೂಟು ನೇಮ ಹೋಗ್ತದೆ ಕೇಪುರ ಹೂ ಕಟ್ಟದು ಅಂಚೆ ತಲೆ ಕೊಂಚ ಕೇಪುರ ಹೂ ಕಟ್ಟದು ಬೆಳ್ಳಿ ಬಂಗಾರ ದಾಳ ಎತ್ತಿಜಿ ಪದ್ದೆ ಬಂದ ದಾಳ ಎತ್ತಿಜಿ ಆ ನೇಮಡ ಆಗುತ್ತು ನೇನೇ ಕಟ್ಟತೀನಿ ಅತ್ತೇನೋ ಊರಲ್ಲಿ ಅಂಚೆ ಇತ್ತ ಪೂರ ಬೆಳ್ಳಿ ಬಂಗಾರ ಆಗ್ತದೆ ಒಟ್ಟಾರೆ ಮಾಡ್ತದೆ ಆಯ್ಕೆ ಒಂದು ಅವರ ಕ್ರಮ ಓ ದುಮ್ಮು ಪಂಡ ಪರಾತನು ನುಗ್ಗಿಪರ ಬಲ್ಲಿಗೆ ಹೊಸತನ್ನು ತೋಡ್ರೆ ಬಲ್ಲಿಗೆ ಈ ದೈವಾರ ದೈವ ಪಂಪಿನ ಆತ್ತೆ ಹೊಸತನ್ನು ತೋಡ್ರು ಬರ್ತಿ ಪರತನ್ನು ನುಗ್ಗಿಪರ ಬಲ್ಲಿ ಅವು ಎಂಚೆ ಮಲ್ದನ ಅಂಚೆನೆ ತೆರೆ ಪೂ ಪಾಡ ಪೂತ ಹೆಸರು ಪಾಟಿ ಎಲ್ಲ ಅವು ಅಂಚನೆ ಕ್ರಮ ಮಲ್ತೊಂಪೋಲಿ ಅಂದೆ ಪಂಪಿನ ಪತ್ತರನ ಅಭಿಪ್ರಾಯ ಅಂಚನೆ ಈತೆ ಪಂಪಿನ ಎತ್ತಿದೆಲ್ಲ ಬೊಕ್ಕ ಅಂಚನೆ ಪಂಜಿರ್ಲಿ ಮುಖ ತಾಬತ್ತು ಪಂಪೆ ಮುಖವಾಡಿಕೆ ಪಂಡ ಕೆಲವು ವಿಚಾರಗಳು ಉಂಡು ಇತ್ತೆ ಮೋನೆಗೆ ಕೆಲವು ಮೋನೆಗೆ ಏರ್ನ ಉಂಡು ಮುಖ ಇತ್ತೆ ಪಂಚಜಿ ಮಾದಿ ಪಂಡ ಮೋನೆಗೆ ಮುಖ ಏರ್ನು ಮೋನೆಗೆ ನಿಖರಂಚೆ ಮರರಾಯ ಮೋನೆಗೆ ಮುಖ ಏರ್ನು ತೆನ್ಕಾಯಿ ಬಾಗುಡು ಅಂಚನೆ ಮೂರು ಸಾರಾಲ್ಜಿ ಮಾದಿ ಪ್ರಾಂತ್ಯಜಿ ಮಾದಿ ಪಂಡ ತಲೆಗೆ ಏರ್ನು ಮುಖ ಅಂತ ಕೆಲವು ಜನ ಒಟ್ಟಾರೆ ಅವರು ಏನು ದೈವ ಅಂತ ಕೇಳೋದು ಪೂರು ಒಟ್ಟಾರೆ ಬಣ್ಣ ಪಾಡಿ ಅವು ಕಡೆ ಕಾರಣ ಪಂಪೇರು ಎಂಕ ಈ ಬಣ್ಣ ಹೂ ಬಣ್ಣ ಮಾರ ಎಂಕ ಮರಳು ಮರಿ ಮಾರ ಈ ಅರ್ಧಲ ಅರ್ಧ ಬಣ್ಣ ಮಗಳಿಲ್ಲ ಸಲ ಕಲಿಯಲ್ಲ ಸರ್
పని పిన్నది మొక్క అక్కడ ఇట్లా దైవం ఉందే ಗೊತ್ತು ಬಿಡಿಗಲ್ಲ ಜನಕ್ಕೆ అని చెప్పు మా కట్టనే కేను ఉండలేదు చిన్నగా దైవం 4 జನ కేను ಬಸದು ಆ ದೈವ ಬಣ ಒಂದು ಮಸ್ತೋ ವಿಚಾರ ಹೆಂಗೆ ಗೊತ್ತುಂಡು ಅಂಡ ಆತ್ಮಹತ್ಯೆ ಪಣ ಒಂದಿಲ್ಲ ಅವ್ರು ನೇಮ್ ಆಯ್ ಬೊಕ್ಕ ಹೆಂಗೆ ಸರಾಲ್ಜಿ ಮಾರಿ ಈ ಕಪ್ಪು ಬಣ್ಣ ಪಾಡ ಮರಜಿ ಮಾದಿಗೆ ಅವು ತಪ್ಪತ್ತ ಮಾರೆ ಅತ್ತ ನಂಗೆ ಇದಕ್ಕೆ ಪಣ ನೋಡತ್ತ ಅಂಚೆ ಆತಿನ ಉಂಡು ಮಸ್ತ್ ಕೊಟ್ಟಿ ಅಂಚೆ ಮತ್ತು ವಿಷಯಗಳು ಮಸ್ತ್ ಪಂಡ್ರೆ ಉಂಡು ಮತ್ತು ಪಂಡ್ರೆ ಅತ್ತಾಪಿಟ್ಟು ಅನ್ನಿತ್ತ ವಿಚಾರ ఒక్క అని దుమ్ము సిరిట్ సాధారణ ఎంకలు అమ్మేరినాక నుండి పోనగా సాధారణ రడ్డు అంటే కాండే పోయాడు ఎంకలు భయ్య ముట్ట ఎంకలికి అమ్మేరినాక అంచి మలుతుంది ఎంకలు కాడి అన్నితనే బేలెత్తాను సిరీటి అని మలుపు అవి సింగార మలుపు అవి మలుతుంది కదురు ముడి ముగత ముడి అంచె జక్కెదాన్ని పూర సిరిట్టి ఇట్టే పూరైన అత్తండి కాల చక్రకు తక్కనే పిత్తಳೆ పోదు బొల్లి బత్తుని బొల్లి పోతు బంగారాన్ని ಬಕ್ಕೊಂದು ವಿಚಾರ ಒರಿ ಬೋರ್ಡ್ನಕ್ಕ ಮಲ್ಪುವೆ ಬೋರ್ಡ್ನಾತ್ ದೇವರು ಆಯ ಕೊಡ್ತಾರೆ ಆಯ ಮಲ್ಪುವೆ ವಜಾನದ ಅಣಿ ದಿನ್ನದ ಅಣಿ ದಿನ್ನದ ಎಲ್ಲ ಕಾಲಕ್ರಮೇಣ ಅವನು ಕೋಡ್ಡೆ ದಿವಡವು ದೇಂದ್ರ ನನದ ಫೀಲಿಗೆ ಅವನು ದಿರ್ತು ಕಟ್ಟದ ನಲ್ಪು ಲೆಕ್ಕ ಹಚ್ಚಿ ಅಂಚಿನ ಮತ್ತು ಪರಿಸ್ಥಿತಿಲುಂಡು ಬಕ್ಕ ನನ್ನ ಮತ್ತು ಭಾರಿ ಬಂಗೊಂಡು ಪಂಡ ಕ್ರಮೇಣ ಎಂಕನ ಪಂಬದರ ಜಾತ್ರೆ ಕೆಳಗೆ ಒಳ್ಳೆರಿ ಅಂತ ಹಿಂಗೆ ಬಡಗು ದಿಕ್ಕುಡು ಭಾರಿ ಕಮ್ಮಿ ಜನ ಕೊಡಲೇ ನೇಮ ಕಟ್ಟಿನಕು ನನ್ನ ಎನ್ನಲ ಅಭಿಪ್ರಾಯ ಏನಪ್ಪ ಎನ್ನ ಊರಿ ಮಗಿ ಒಪ್ಪುನು ದೈವರಾದ ನಮ್ಮ ಮಲ್ಪದ ಬಲ್ಲಿನ ಪಣ ಜಾಗ ಅನ್ಕೊಂಡು ನೀಡ್ತೆ ಆಗ ಒಳ್ಳೆ ಕೆಲಸ ಸಿಕ್ಕಂಡಲ್ಲ ಕಲ್ದೆ ಕೆಲಸ ಸಿಕ್ಕಂಡಲ್ಲ ನಮ್ಮ ಕಾಲ ಕ್ರಮಾತ ಬೇಲೆ ಒಳ್ಳೆ ಮನೇಲಿ ಎತ್ತು ಮಲ್ತೊಂದು ಆ ಕಡೆ ಬಿಡೋಡ್ಚಿ ಪಕ್ಕ ಎತ್ತಿ ನಂಗೆ ಬುಡ್ಚಿ ಕ್ರಮತ ದೇವರ ಕೆಲಸ ಚಾಕ್ರಿ ಆತ ಮಲ್ತೊಂಬಲ್ಲ ಅಂದಿತ್ತೇನು ಆಗಲಂತ ಕಲ್ಪದಿಂದ ಅಂತೂ ಆಗ ಇಚ್ಚಿಚ್ಚೇಟು ದೇಪಂಡ ಎನ್ನ ತೂದೆ ಆಗ ಬಡಿಸಿದೆ ನಾನು ಒಲ ಮಲ್ಲೆ ಹಿಂಗೆ ತಿಂಗಳ ಸಂಬಳ ತಿಕ್ಕೊಂಡೆ ಅನ್ಕೊಂಡಲ್ಲಿ 14 ದಿವಸ ಗೊತ್ತು ದೇವದಾಗ ಕೊಲ ಕಟ್ಟಣಗಳಿಗೆ ದಾಲ ಇನ್ಕಮ್ ಮುಚ್ಚಿ ಅವೇನು ತುದ್ರು ಆಯ್ಕೆ ಜೋಕ್ಲಿಗೆ ಉಂದಾಪು ಪಂಡ ಒರಿಯನೂರಿ ಪಾಂತೊಂದು ಪೋಪಿನಿ ಒರಿಯನೂರಿ ಕೇಣೊಂದು ಪೋಪಿನಿ ಅಂಚೆ ಅದು ಪನಗ ತನ್ನ ಕೆಲಸನ ಬೊಕ್ಕೊರಿ ಬತ್ತು ಮಲ್ಪುನು ಅದಾಗ ಆಯ್ಕೆ ಮನಸ್ಸು ಇಚ್ಚೆಚ್ಚಿ ಅಂಚೆ ಪುರ ಆಯ್ಕೆ ಆಮೇಲೆ ಇರ್ನ ಕಾಲಡಿಗೆ ಒಂದು ಪಣ ಒಂದಿಲ್ಲ ತೂಕ ದೇವರಂಚ ದೀಪ ತೂಕ ಅಂಚನೆ ಅವನು ಕಲ್ಪದೆ ವಿದ್ಯೆ ಕಲ್ಪದೆ ಮಿತ್ತಿಗೆ ತೂಕ ಆಗ ಮನಸ್ಸಿಗಿಂತ ಕೊರಪೆ ದೇವ ತೂಕ ಆತ ವಿಚಾರ ನಾನು ಸುರುಟೆ ಪಂಡೆ ದೈವಾರಾಧನೆ ಖಂಡಿತವಾದ ರಾಜ್ಯ ತತ್ವವನ್ನು ಸುರುಟೆ ಪಂಡೆ ತೇ ಪಂಡ ಅವು ಚಾಕ್ರಿ ಮಲ್ಪು ಮಕ್ಕಳು ಮಲ್ಪನಗಳ್ಳಾವಡು ಅತ್ತ ಅಂದ ಕುಳಿ ಪ್ರೇರಣ ಮಲ್ಪುನಾಡಾವಾಡು ಎರ್ದಾಂಡ್ರೆ ಒಂಜಿ ಹೆಚ್ಚು ಕಮ್ಮಿ ಆಯ್ತದೆ ಅವು ಅದೇ ಸತ್ತನಂದೇ ಪಣ್ಣೋಲಿ ರಡ್ಡನೆ ಅವನು ಸಮ ಮಲ್ಪುಂಡು ನಾಡ ದೈವ ಆರಾಧನೆ ತಗೊಂಡಲ್ಲ ಬುಜ್ಜಿ ದೈವ ಶಾಕ್ರಿ ತಗೊಂಡಲ್ಲ ಬುಜ್ಜಿ ಐಕ್ ಬೋರ್ಡು ಪುಂಜಿ ಜವನರೇ ಅಂಚನೆ ಊರದ ಗ್ರಾಮಸ್ಥರೇ ಒಟ್ಟಾದು ಬೇತೆ ಊರು ಕ್ರಮ ನೋಡುತ್ತದೆ ಪಂಡ ಆ ಕ್ರಮಕ್ಕೂ ಈ ಕ್ರಮಕ್ಕೆ ಫರಕ್ ಒಪ್ಪುಡು ಆದರೆ ದೈವದ ಕ್ರಮ ಎಂಚ ಪಂಡದು ಗೊತ್ತಿತ್ತು ಹಿರಿಯರ್ನಗಳ್ಳ ಅಕಂದ್ರೆ ಕೇಂದ್ರ ಅಕುಲೇ ಸಮಾಲ್ಪುಡು ವಿನಃ ದೈವ ಚಾಕರಿ ಎಲ್ಲ ಆಪುಚ್ಚು ಅವು ಚಾಕರಿ ಮಲ್ಪವನ ಎಲ್ಲ ಆಪುಚ್ಚು ಊರ್ದ ಗ್ರಾಮಸ್ಥ ಜವನ ಪುರ ದುಮ್ಮೆಂಚೆ ನಡ್ತು ಪಂಡ ಹಿರಿಯರ್ನಗಳ್ಳ ಕೇಂದ್ರ ಬಸದು ಅವನು ಪುರ ಇಂಚೆ ಮಲ್ತೋತ್ತರಿಗೆ ಅವನು ಅಂದಾತ ತೆರೀತು ಅಕುಲೇ ಅವನು ಮುಂದರಿಪುಡು ವಿನಃ ಬೊಕ್ಕೊರಿ ಒರಿಯಿರ್ಬೋದು 5 ದಿನ ಕೊರಬೋದು ನೇಮ ಕಟ್ಟರೆ ಮಾತ್ರ ಬೋಪಿನಿ ಆಯ್ಡ ಪಂಡ ದಾದ ಪ್ರೇಜರ್ ಚಾಕರಿ ಆಯ್ಡ ಆಪುಜವು ಆಯ ಪಂಡದ ನಿಗುಲು ಮಲ್ಪು ಅದೇ ವಿಚಾರ ಅವು ಕ್ರಮ ತತ್ತಲ್ಲ ನಿಗುಲು ಸಮಾಲ್ತೊಂಬು ಸಾಧಾರಣ ಇತ್ತ ಒಂಜಿ 2-10 ವರ್ಷದಿಂಚಿ ದೈವಾರಾಧನದ ಬಗ್ಗೆ ದಾದ ಬಣ್ಣಂದ ಈ ಟಿ ವಿ ಪೂರ ಬತ್ತಿ ಪೊಕ್ಕ ಅಂಚೇನೆ 10 ವರ್ಷ ದುಂಬೆ ಬೈದಂದ್ರೆ ಟಿ ವಿ ಬತ್ತಿ ಪೊಕ್ಕ ಜನಕ್ಕಳು ರಾತ್ರಿ ಪೊರ್ತುಗೂ ಹೆಚ್ಚಿ ಉಂದೆಕ್ಕೆ ಪೂರ ಪೂಪುಜೇರು ಪಂಡ ಇಲ್ಲಡ್ಲ ಉಪ್ಪುನು ಒರಿ ಪೂರ ಫಲ ಉಪ್ಪುನಕಲು ಪೂರ ಜಾಸ್ತಿ ಇಲ್ಲಡ್ಲ ಉಪ್ಪುನು 1 ಜನ 2 ಜನ ಪ್ರಾಯದ ಜೋಕುಲು ಅಂಚನೆ ಬೊಕ್ಕ ಆ ಕಡೆ ಗಿತ್ತೆ ಈ ಒಂದು ಬಿಡಿಸ್ತಿ ಮನೋರಂಜನೆ ಇಲ್ಲ ಟಿ ವಿಡೆ ತಿಕ್ಕೊಂಡು ಮನೋರಂಜನೆ ಅಂಡ ರಡ್ಡನೆ ದೈವಾರಾಧನದ ಬಗ್ಗೆ ಕೆಲವು ಜನ ಏನು ಅನ್ಪುವೆ ಗಗ್ಗರ ದೀರು ಆಯ್ ಬಾಜಿ ಸೋಗದ ಜವ ನಲ್ತೆ ಪೊರ್ಲಾನ ಪೋಯ್ ಗಂಧಲೆಗೆ ತೊನುತ್ಯಾರು ಇದ ಪೋದಾನ್ ಬೊಕ್ಕ ಕಾಂಡೆ ಪುಣಕು ನೇಮ ಕಟ್ಟನೆ ಎಲ್ಲ ವಾದ್ಯದ ಎಲ್ಲ ಮುಕ್ಕಲ್ಲ ನಾಳೆ ಜನ ಪು ಅಂಚ
ಅಕಲೆ ಭಕ್ತಿ ಉಂಡ ಭಕ್ತಿ ದಾಂತ ಅವು ಹೆಂಗೆ ಗೊತ್ತಾವನು ಅಂತೂ ದುಮ್ಮುತ ಕಾಲು ಅಂಚತ್ತು ಹೊರಗಡೆ ಆತೆ ಬಣ್ಣ ಪಾದ ಕುದ್ದುನುಂದ ಆ ನೇಮ ಪೀನ ಮುಟ್ಟದು ಅಕಲು ಅಜೆ ತಪ್ಪುಜೆ ಕಡೆಗೆ ಲಕ್ಕೇರನಲ್ಲ ಬೂಲ್ಯ ಗಂಧ ಪ್ರಸಾದಕ್ಕೆ ಲಕ್ಕದು ಗಂಧದ ತಂದು ಬೊಕ್ಕ ಇಲ್ಲ ಹೋದು ಬರ್ಪಿ ಪಕ್ಕ ಇತ್ತೆ ಅಂಚತ್ತು ಇತ್ತೆ ಅವು ಮತ್ತು ಮಸ್ತ್ ಪಂಡ್ರೆ ಉಂಡು ಆ ವಿಷಯಗಳು ಮತ್ತು ಅಂಚ ಆಯ್ಸ ಜನಕ್ಕಲೆಗಳ ಪಂಡ್ರೆ ಆಪಜಿ ಎಂಕುಲ್ಲ ಪಂಡ್ರೆ ಆಪಜಿ ಅವೇನು ಅಕಲ ಇಚ್ಛೆ ಮಾಡು ಹೆಚ್ಚು ಪಂಡ ನಂಗೆ ಎಲ್ಲ ಏನು ಪಂಡ್ರೆ ನಿಕ್ಕದ ಮಾರ ಅಂದ್ಕೊಂಡು ನಮ್ಮ ಮನೆ ಬಂದ ನೋಡಪ್ಪು ಅಂಚ ದೈವನಿಗಳಿಗೆ ಆ ಅಭಿಪ್ರಾಯ ಬಂದ ಒಂದು ಭಕ್ತಿದ ಅಭಿಪ್ರಾಯ ಕೊಡ್ತೀನಿ ನಾನು ಖಂಡಿತ ಒಂದು ಜಾಗಿಗೆ ಹೋಗ್ಬೇಕು ಆ ಬೂಲ್ಯಂದು ಬತ್ತದ ಮುಂದೆ ಕೊಂಚ ಪಾಡ್ದು ಬರ್ಪಿನ ಕ್ರಮ ಎಡ್ಡೆ ಪಂಡದು ಎನ್ನೊಂದು ಅಭಿಪ್ರಾಯ ಇತ್ತೆ ನಾನೊಂದು ವಿಚಾರ ಬಂದ್ಪೇನು ಸಾಧಾರಣ 30-35 ವರ್ಷದ ದುಮ್ಮೆ ಆ ನೇಮ ಕಟ್ಟಿದ್ದೀನಿ ಅದಾಗ ಭಾರಿ ಪುದರದ ಬೆಳ್ಳೆ ದೇವರಾಜ ಪಂಡ ಸಾಧಾರಣ ಭಾರಿ ದೇವರ ಮಸ್ತ್ ಪುದರತ್ತನೆ ಮಸ್ತ್ ಜನ ಹೆಂಕು ಪಟ್ಟಿ ಕೊರಿಯರು ಇಲ್ಲಗೆ ಬತ್ತದು ಕೊಡೋತ್ತೆ ಇತ್ತೇನೆ ನಾನು 1 ಕೋಟಿ ನೇಮಂದಾಯಿ ಸತ್ತಕ್ಕೆ ಏನ ಚಾಕರಿದ ಬುಕ್ಕರಿ ಏನಾರು ಫೋನ್ ಹೋದಾನು ಆರು ಪ್ರಾಯಣ ಆರು ನೇಮ ಕಟ್ಟುಜೇರಿ ಹೆಂಗೆ ಪಟ್ಟಿ ಕೊರಿ ಫೋನ್ಡಿ ಪೂರ ಬೊಕ್ಕ ನಿಜವಾದ ನನ್ನ ನೇಮಂದಾಯಿ ಬೊಕ್ಕ ಆಗೊಂಜಿ ಪಂಡ ಒಂದು ಕೊರ್ಪಿನ ಉಂಡು ಹೆಂಗೆ ಪಟ್ಟಿ ಕೊರ್ಪಿನ ಕ್ರಮ ಪಟ್ಟಿ ಪಂಡ ಸಂಚಿಕಾರ ಪಂಡ್ಪರೇಕು ಪಂಡ ಜೋ ಸಂಚಿಕಾರತ್ತೆ ಸಂಚಿಕಾರ ಪಂಡ ಆಗೊಂಜಿ ನೆನಪು ಕೊಂಚ ಆಗ್ಬಿಡು ಎಲ್ಲ ಸತ್ತೆ ಆಗ ಈ ಹೊಣೆ ಪಂಡದು ಆಗ ಕೈ ಮುಗ್ಗು ಅಂಚ ಸಂಚಿಕಾರ ಕೊಡ್ದು ಪೋಪಿನ ಕ್ರಮ ಮತ್ತನ್ ಈ ಸಂಚತ್ ಇತ್ತೇ ಹೆಂಚಿನ ಗೊತ್ತಂದೆ ಅವ್ನು ನೇಮನ್ನ ಮುಕುಲೆ ಪೋಪಿನ ಆಗಲಿಲ್ಲ ದೇ ಪಂಡ ಆಗ ಬರೋಡತ್ತ ನೇಮ ಮುಕುಲು ನೇಮಂದು ಗೊತ್ತಾಯ್ಸತ್ತು ಮುಕುಲು ನೇಮ ಕಟ್ನಕಲೆ ಹೋದು ಆಯ್ತ ಪಾತ ಅವು ಯರಾಜ ಅಲ್ಲ ಅವಡ ಆ ತೊಂದರೆ ಆಯ್ನ ಬಂದಿನಿ ನಾನು ಅಂಚ ಹೋದು ಜೊತ್ತೊಂದು ಅಂಚೆ ಈ ಐಟ ಬಗ್ಗೆ ಬಂದ್ಬಿಡ್ಯಾನ ಭೂತಾರಣದ ಮಸ್ತ್ ವಿಚಾರ ಮಾತ್ರ ಅಜೆ ತತ್ತೊಂದು ಐಕ್ ಬಂದ್ಬಿಡ್ಯಾನ ಅವು ಉಂದುಲು ಒಂಜಿ ಅಜೆನೆ ಉಂದುಲು ಅಜೆ ತತ್ತೊಂದು ಸುರುಟು ಉಂದು ಮೂಲ ಅಜೆ ಈ ಮೂಲ ಅಜೆನೇ ತತ್ತೊಂದು ಪಕ್ಕ ಊರು ಕ್ರಮ ಸಮ ದೈವದ ಓ ಸಮ ನಿಖಲು ಒಂಜಿ ಅರ್ಥ ಮಾಡ್ತಂದು ಸುರುಟ ಪಟ್ಟಿ ಕೊಟ್ಟರೆ ಇಲ್ಲ ಬರೋದೇನೆ ಮೂರು ಫೋನ್ ಪೋದಾಯ ಗೊತ್ತಾದೆ ಬೋದು ಕೈ ಕರಪಾಸದು ಎಣ್ಣೆಮ್ಮ ಕಟ್ಟುವ ಪಂಡದ್ದು ಜೊತೊಂದಾಗ ಬಕ ಆಯದಾದುಂಡು ಅಂಚ ಮತ ಈ ನೇಮದ ಬಗ್ಗೆ ಅಜೆ ತತ್ತೊಂದುಂಡು ರಡ್ಡನೆ ಅಜಲ್ದಾಯಡನ್ನು ತಪ್ಪು ಮಲ್ತನ್ನ ಸರಿ ಮಲ್ಪೊಲ್ಲಿ ವಿಧಯ ದಶೆ ತುಂಬರಿ ಪಂಪೆ ಪರವೂರದ ಸೊಬಗೆಗೆ ಹಿಡಿದು ಊರ್ದ ಕಲ್ವೆ ಅವಲಿನ್ ಪಂಡ ಅಜಲನ್ ಬಂದಿನಿ ಆಯ್ ಊರ್ದೆ ఆయన ఎత్తున ఇంట్లో నికాజన మళ్ళీ జనం తోరుంబే దుమ్ముల కాలం గత్తದ ಪಾತ್ರ ಇರ್ತಾವೆ ಇತ್ತವನ್ನೇರನ್ನು ಪೂಜೆ ಗತ್ತ ಅದಾಗ ಇಂಕು ಜನ ಮಲ್ತು ಕೊರೋದು ಇತ್ತರ ಬರ್ಪೇರಿ ಎಡ್ಡೆ ಇಂಕು ಅಭಿಪ್ರಾಯ ನಾ ನಿಕಾಜನ ಮಲ್ಲೇಜಿ ಅಥವಾ ನಿಕ್ಬೋರ ಜನ ಮಲ್ತು ಕೊರೋದು ಈ ಬಾಜ ಮಲ್ಲೇಜಿ ಹೆಂಗೆ ಒಂದು ಸುಧಾರ ಈ ಸಂಚತ್ ಎಂಕುಲೇ ಬೂತು ಕಟ್ಟುವ ಅಂತ ಕೆಲವು ಕೇಳೋ ಬೋಪಿನ ಕುಳ್ಳಿ ಅದಾಗ ಅದೇ ತಪ್ಪಂದೆ ಹುಲ್ಲುಜಿ ಮುನ್ನೇನು ಮಾತ ಸರಿ ಮಲ್ಪುಡ್ಡ ನೆಕ್ಕು ಮಾತ ಜನಕ್ಕಲು ಜವನೇರಿ ಅಂಚೇನೆ ಗ್ರಾಮಸ್ಥರು ಗುತ್ತು ಬಾವ ಬರ್ಕೆದ ಕುಲ್ಲು ನೆಕ್ಕಲು ಪೂರ ಒಂಜವರು ನಿಕ್ಕಲು ಮಸ್ತ್ ಮತ್ತು ಮಾಧ್ಯಮಗಳು ಪಾತಿರೋರು ಒಂದೇನು ಸುರು ಸರಿ ಮಲ್ತಾರೆ ಮೂಲವನ್ನು ಸರಿ ಮಲ್ತಂದ್ರೆ ಮೂರನ್ನು ಸರಿ ಮಲ್ತಾರಲ್ಲ ಕಡೆ ಹೊಕ್ಕು ಸರಿ ಆಪು ಒಂದು ಏನು ಮೊದಲು ಗೊತ್ತು ಬೇರೆ ತರ ಬಾಡಿನೇ ಗೊತ್ತಾಗ್ಬಿಟ್ಟು ಅಲ್ಲಿ ಎಡ್ಡೆ ಎನ್ನಕ್ಕದ ಎಡ್ಡೆ ಕಲಾವಿದ್ದರು ಮೂಲೆ ಗುಂಪಿ ಎಂಕಡೆ ಕೋಡಿ ಲೆಪ್ಪುನೆ ಎಂಕಡೆ ಲೆತ್ತನ ಮಾತ್ರ ನೇಮ ಒಪ್ಪಿನಿ ಎಂಕಡೆ ವಾ ಕುಲಕುಲ ಒಬ್ಬಜ ವಾ ಗುಂಪುಗಳಜ್ಜಿ ವಾ ಸಂಘಟನೆಲಜ್ಜಿ ವಾ ಉಂದಕ್ಕಿಲಜ್ಜಿ ಎಲ್ಲ ఆయన ಒಬ್ಬಜ ಒಬ್ಬಜ ಎಲ್ಲ ಒಬ್ಬಜ ಎಂಕಲು पण ಎಂಕ ಲೆತ್ತನ ಪೋಯ ಕಸು ಮಲ್ತ ಎಂಕ ನಾತಿಗೆ ಬತ್ತ ಒಂದು ಇಂಚಿನ ತನಕ ಈ ಮೊಬೈಲ್ ಅವರೇ ಹೋದು ಫೋನ್ ತಗ ಕಾಂಟ್ಯಾಕ್ಟ್ ಪೂರ ಈ ಕಾಂಟ್ರಾಕ್ಟ್ ಅವು ಒಂದು ಪೂರ ತಾವು ಮಲ್ಪಡು ಅವು ಯಾ ಪನ್ಪಿಜಿ ಆದ ಒಂದು ದಸ ಎಂಕನ ಬಂಜಿಗೆ ಬಿಟ್ಟು ಬೂರ್ದು ನೆಕ್ ನಿಕುಲೇ ಸಮ ಮಲ್ಪ ಒಂದು ನಿಕಲ ಈ ಜಾಗದ ನೇಮ ಮಲ್ಪಲ್ಲ ಇಡೀ ಗ್ರಾಮದಾಗಲು ಸಮ ಮಲ್ಪಡು ಎನ್ನ ಒಂದು ಪ್ರಾರಂಭನೆ ಇಸೆ ನಿರಂತರವಾದ ನಡತೊಂದು ಪುಣ್ಬಂಡ ಜಾಲತಾಣ ಇತೆ ಏನು ನೇಮ ಕಟ್ಟಿನ ಎಣ್ಣೆ ಸೀರೆ ಬೆರಿಯಿಲ್ಲ ತುಂಬ ಫೋಟೋಗ್ರಾಫಿನ ದೇವಣ್ಣ ಎನ್ನ ವೈರಲ್ ಅವಡು ಏನ ಪುದರ್ ಕಣ್ಣೋಡು ಫೋಟೋ ಪಾಡ್ನು ಗ್ರೂಪ್ ಮಲ್ಪುನು ಐಕ್ ಪಾಡ್ನು ನಿಜವಾದ ನನ್ನ ಆಗಿ ಆ ದೈವದ ಆ ಬಣ್ಣದ ಆಗಿ ಗೊತ್ತಿತ್ತು ಎನ್ನ ಅಭಿಪ್ರಾಯ ಯಾನ ತಿಳಿನ ಅಭಿಪ್ರಾಯ ಯಾನ ದೇವರ ಯಾನಂದ ಮಲ್ಲ ಜನನ್ಮತ್ತೆ ಎನ್ನ ಅನುಭವ ಬಂತು ಅವು ನಿಜವಾದ ಸಣ್ಣ ಪಂಜಿನ ನೇಮ ಅಣ್ಣ ಪಂಜಿಲ ನೇಮ ಅಂಡ ಇತ್ತು ಕೆಲವು ಬಡಕಾಯ್ದು ಇಕ್ಕಡೆ ಎಂಕುದು ಕೆಲವು ಕೊಟ್ಟು ಅವರು ಮಾತಾಡ್ಬೋದು ಕಪ್ಪು ಬಣ್ಣ ಮುಟ್ಟಾರೆ ಹೆಚ್ಚು ಅರದಾಳ ಪಾಡದ ಇವಾಗ ಆಯ್ ಕೆಂಪು ಬಲ್ದು ಗಡ್ಡೆ ಬಣ್ಣ ಕಪ್ಪು ಬಣ್ಣ ಪಾಡದೇ ಕಪ್ಪು ಬಣ್ಣ ಪಾಡಿದ ಕೇನೊಂದುತ್ತೆ ಅದಕ್ಕದ ಗುರುಕಾರನ ಪಂಡ ಎನ್ನ ಹಿರಿಯರ ಕಾಳು ಎನ್ನ ಯಾನ್ ಕಟ್ಟೊಂದು ಪಣ್ಣ ಮಸ್ತ್ ಜಾಗ ಜಾಗ ಪಂಡ್ರೆ ಬಂಡ ಆ ಜಾಗಕ್ಕೆ ಮಾತ್ರ ಬೇತಕ್ಕೆ ಪಾಟೊಂದು ಏನೋ ಜನಕ್ಕೆ ಯಾನಾದಾಗ ದೂರ వచ్చి
ತೇಪಂಡ ಹಾಕು ಭಾಳ ಒಂದು ಇರುತ್ತೆ ಪಣ ಇಂಚಿ ಕೇನಕ್ಕೂ ತೀರ್ಬೋತಾರೆ ಇಸ ಜವನ ಗೊತ್ತುಚ್ಚಿ ಅಂಚಾತನ್ ಕಪ್ಪು ಬಣ್ಣ ಪಾಡ್ರೆಚ್ಚಿ ಎಂಕ ಕೇನ ಮುತ್ತೇರು ಪಣ ಎಂಕ ಗೊತ್ತುತ್ತುಂಡು ಎನ್ನೋಡು ಪತ್ತಿನ ಕುರುಬು ಕಪ್ಪು ಪಾಡೋಡೆ ಹಾಕು ಅನ್ನ ಪಾಡ್ರೆಚ್ಚಿ ಅಡೆ ಗ್ಯಾಪ್ ಜಾಗ ಬಿಡು ಅವು ಅದ ಕಪ್ಪು ದೋಜು ಅಂಚ ಬೊಕ್ಕ ಬೊಟ್ಟ ಪಾಡ್ರೆಚ್ಚಿ ಬೊಟ್ಟ ಖಾಲಿ ಮುಂಡು ಗೊಂಜಿ ಮಾತ್ರ ಬೊಟ್ಟ ಅವು ದುಮಾದಿನ ಕಟ್ಟ ಅವು ಪಂಚು ಮಾದಿನ ಕಟ್ಟ ಬಟ್ಟೆ ಬಳಕಾಗುತ್ತೆ ಪಂಪ ಪುದರ್ ಪಣಪು ಜನ ಪಂಟ್ರ ಬಲ್ಲಿ ದೇ ಪಂಡ ಬೆತ್ತ ಕಟೊಂದು ಎನ್ನ ಜನಕ್ಕಲೆ ಬೊಕ್ಕ ಯಾನ ಗಲೆ ಪಂಡೆ ಅಂದಾಪು ಯಾನ ಒಡಿಯಾಗಿದ್ರೆ ದೂರ ತಯಾರಿಜ್ಜಿ ಅವು ಅಕಡ ಕಲ ಬೊಕ್ಕ ಈ ಯಾನು ಕಟೊಂದು ಪನಗ ಈ ಮೊಬೈಲ್ ಇತ್ತು ನನ್ನ ಅಂಡ ಯಾನು ನಿಜವಾದ ಈ ಜಾಲತ ನೋಡು ಮಸ್ತ್ ಪುದರ್ ಕಣ್ಣದ್ದು ಎನ್ಪಿನೊಂಜಿ ಒಂದು ದೇಪಂಡ ಆತು ಪುದರ್ ಇತ್ತು ನಿನ್ನ ನಿಗುಲು ಎನ್ನಲೆ ಏರು ಕೇಂದ್ರಲ್ಲ ಎನ್ನ ಗುತ್ತಪ್ಪಂದ ನಿಗಲಿ ಬೆಳ್ಳೆ ದೇವರಾಜ ಪಂಡ ಏರು ಕೇಂದ್ರ ಸಾಧಾರಣ ಮಟ್ಟ ಪಣುವೆ ಒಂದು ಧೈರ್ಯ ಏನೋ ತೂದುಪ್ಪರೆಚ್ಚಿ ಏರೇನಿಲ್ಲ ಮತ್ತೋ ಜನ ಏನೋ ಕೇಳಿದ್ರೆ ಈಯ ಮರ ದೇವರಾಜ ಪಂಡ ಅಂಚಾನ್ ಮಸ್ತೋ ಜನ ನಿಕ್ಲ ಮಾಡಿ ದೇವರಾಜ ಪಂಡ ಈಯ ಅವು ಗೊತ್ತಂತ ಏನೋ ಒಂಜಿ ತೂವರೆಗ್ಲಾದ ನೇಮ ಕಟ್ಟಣಕ್ಕೆಲ್ಲ ಕಜ್ಜಿ ನೇಮದವ್ರು ಮಾತ್ರ ಎನ್ನ ಏತು ಚಾಕರಿ ಉಂಡ ಆ ಚಾಕರಿದವಳೇ ಎನ್ನು ಚಾಕರಿ ತಕ್ಕಪ್ಪು ಬೊಕ ತಗೊಂಡು ನಾನು ಬಲೆ ಪಾಡೊಂದು ಜೈನ ತಿರುಗಿ ದುಬ್ಬ ಪಾಡೊಂದು ತರೇನ ಪೂಜೆ ಕಟ್ಟದು ಮುಂಡೋಗ ನಾಮ ಹೋಯ್ತು ಭಕ್ತಿ ನಮ್ಮ ಆತ್ಮ ಉಡುಪು ಸೋಟು ಪೊರುಳುಡು ಪರಬಲ್ಲಿ ತೂಪರಿಕೆಗೂ ಪರಬಲ್ಲಿ ನಮ್ಮ ಆತ್ಮಡು ಭಕ್ತಿ ಪೋಡು ನಮ್ಮ ಕೆಲಸಡು ಶ್ರದ್ಧೆ ಪೋಡು ಬೊಕ ಅವು ದೈವಗೂ ಸರಿಯಾದ ಪತ್ತರೆ ಸರಿಯಾದ ಆ ಮಣ್ಣಿಗೆ ಸರಿಯಾದ ಮಲ್ತೊಂಬೋಡು ಅದಾಗ ಈಗ ದೈವ ಫಲ ಉಂಟು ಬೊಕ ಈತ ವೈರಲ್ ಇರುತ್ತೆ ಖಾಲಿ ಅವೇ ಪಂಜನೆ ಮೊಬೈಲ್ ಫೋನ್ ಆಗಲಿ ಬೆತ್ತಲ್ಲಿ ಗಾಡಿ ಬೋಪಿನ್ ಫೋಟೋಗೆಪ್ಪುನ ಫೋಟೋಗ್ರಾಫರ್ನಗಳು ಗೊತ್ತದ ఆయన ಫೋಟೋಗೆಪ್ಪುನು ವಾಟ್ಸಪ್ ಪಾಡ್ನು ಫೇಸ್ಬುಕ್ ಪಾಡ್ನು ಒಂದು ಅವು ದೈವದ ನೇಮ ಒಂದು ದೈವದ ಏನ ಪಟದ ದೈವದ ಸ್ವರೂಪವನ್ನು ಮಾಡ್ರೆ ಅಂಡ ಮಗಲ್ಲಿ ಅವು ಓಲು ಕಟಿಯನ ಅವಲೇ ಉಪ್ಪುಟ್ಟು ವಿನಃ ఆయన ಆತ್ಮಕ್ಕೆ ಬೋಟ ಒಂಜಿ ಆಯ ಪಟ ಪಾಡ್ಸ ನೋಡ್ರಿ ಒಂದೇನು 25 ಕಡೆ ಕಾತೇನೆ ವಿದೇವರು ಪಾಡ್ನು ಏರಿಯಾ ತುಪ್ಪದು ಗೇರಿ ಮಲ್ಪುನು ಅವು ದಯ ಬೋಡುಂದು ಪುರ ಇತ ದೈವದ ಹೆಂಗ ಅವು ನೀನು ಉಂಟಾರ ಆ ದೈವ ಪಿದೇವರ ಮಾಡ್ಬೇಕು ನೀನು ಮಾರ ಅಂತ ಅಂತ ಪನ್ಪಿಣಿಕ ಇರ್ತಾರೆ ಪಣ್ಣು ಮತ್ತೆ ಮಾಡು ಆನ ನಮಗೇತು ಕೆಲಸ ಮಾಡ್ಬಿಡು ಅತ್ತೇ ಮಲ್ಪುಡು ವಿನಃ ಅವು ಹೆಚ್ಚು ಪದ ಬಲ್ಲಿ ನನ್ನೊಂದು ಅಭಿಪ್ರಾಯ ಇತ್ತ ಪನ್ಪಿನಿ ಪಂಡ ಎಂಕ್ 54 ವರ್ಷ ಬತ್ತುಂಡು ನಾನು ಹೆಚ್ಚು ಸಮಯ ದೇವರ ನಡಪುಂಡ ದೈವ ಚಾಕರಿ ಮಲ್ಪೆ ఒక యాన మలుపు అనిపిన హంబ ఎన్నడజ్జ దైవలు మలుపుడు ಹಿರಿಯರ ನಾಲ್ಕು ಆಶೀರ್ವಾದೋಡು ఒక ಎನ್ನ ಒಂಜಿ ವಿಷಯ ದೇಂಕ ದೈವದ ಮಿತ್ತು ಭಕ್ತಿಲ ಉಂಡು ಹಿರಿಯರನ ಮಿತ್ತು ಒಂಜಿ ಗೌರವಲ ಉಂಡು ಐಕ್ ಬೋಡಾದ ಯಾನ್ ಪನ್ಪಿನೈತಿ ದುಂಬುಗು ಈ ದೈವಾರಾಧನೆ ತಿಕ್ಕುಂಚಿನ ಸವಲತ್ತುలు ಕೆಲವು ಈ ಪೆನ್ಷನ್ ಅವಡು ಚೆಂಕದ ಈ ಸರಿ ಯಾನ ಪಾರ್ನ ಸಲ ತಂದಾನೆ ಒಂಜಿ 2-3 ಸಾಲ ತಿಕ್ಕೋತ ಅವಳ ಸಿಗುತ್ತೆ ಚೆಂಕ್ ಅಂಚೆನೆ ಬೊಕ್ಕ ದುಂಬಲ ಸಿಕ್ಕತ್ತಿ ದೈವಾರಾಧನೆ ಬಗ್ಗೆ ಹೆಂಗೆ ದಾಳ ಸಿಕ್ಕತ್ತಿ ಹೆಂಗೆ ಸನ್ಮಾನ ವಿನಃ ಅಂಚೆನೆ ರಾಜ್ಯೋತ್ಸವ ಪ್ರಶಸ್ತಿ ವಿನಃ ಬೊಕ್ಕ ಮಸ್ತ್ ಜಾಗೀರ ಮತ್ತು ಚಿನ್ನ ಒಂದು ಬಂಗಾರ ಪದ ಸಿಕ್ಕದ ವಿನಃ ಬೇತೆ ಬಾಲ ಹೆಂಗೆ ಒಂಜಿ ಬಂಜಿಗಿಂದ ಪಣ್ಣದು ಏರ್ಲ ಕೊಡ್ತಿದ್ದೀರಿ ಅಂಡ ಬೊಕ್ಕೊಂಜಿ ವಿಷಯ ಪನ್ಪೆ ಎನ್ನ ಒಂಜಿ 2-3 ಜಾಗದ ಕಾಡೆ ತಕೊಂಡು ಇನಿಕಲ ನಮ್ಮೊಂದು ಅಗಲೇ ಯಾನ್ ನಮ್ಮೊಂದು ಮಲ್ಲ ಗುತ್ತು ತಕೊಂಡು ತನಿಕಲೆ ಎನ್ನ ಅಂತೆ ಒಣಸ ಗಾಡಿ ಸರಿ ಆತನ ಪಂಡ 2 ಕ್ವಿಂಟಲ್ ಕೊಡ್ದು ಕಡಬಿಡು ಇನಿಕಲ ಕಡಬುರ ಒಂಜಿ ಜನ ತಾವು ಕುದರಿ ಯಾನ್ ಪಣ್ಪೂಜಿತೆ ಇನಿಕಿತ್ತೆ ಫೋನ್ ಮಲ್ತಿರಲ್ಲ ಇಲ್ಲ ಇನ್ನಿಕ್ 30 ತಿನ್ಬಿಡಿ ಮಂಡ ಅರ್ನಯಾನ್ ಹತ್ತೆ ಪಂಡ ಈ ಕೊರೋನಾದ ಬಿಡ್ದಿರು ಒಂದಿನ 6 ಬೋರ್ಡ್ ಯೂಟ್ಯೂಬ್ ತೂದು ಮನಸ್ಸು ಏನು ದೇವರ ಪಂಚೆ ಅಂತ ಪಣ್ಣದು ಆರು ಇನಿಕ್ಲ ಇತ್ತೆ ಫೋನ್ ಏನಕ್ಕೆ ಕೇಂದ್ರ ಆದಾಯತ ಅಂತ ಪರಿಸ್ಥಿತಿ ಬಂಗೋಡು ಮಸ್ತ್ ದೇವರು ಅನುಕೂಲ ಕೊಡ್ತಾರೆ ಈಗ ಅನುಕೂಲ ಕೊಡ್ತಲ್ಲ ಅದು ಕೆಲವು ವಿಷಯ ಆ ದುಡ್ಡು ಪಾಡ್ದಿನಕ್ಕೆ ಬಂಗೋಡು ಪಂಡ ಕೊರೋನಾದ ಬಿಡ್ದು ಯಾನ್ ಕೇಳಕ್ಕೆ ಓಲಾತನ್ ಮಣ್ಣು ಪೂಜೆ ಯಾನ್ ಕೇಳ ಬಾಯಿ ಬುಡಿ ಅಂದ ಸೈ ಇಂಕ ಇನ್ನಿಲ್ಲ 630 ಒಂದಿಲ್ಲ ಬೊಕ್ಕ ದೈವಾರಾಧನದ ವಿಚಾರಡು ಎಂಕೆಲ್ಲ ತಿಕ್ಕೊಂಡು ಸಂಭಾವನೆ ಇತ್ತೆ ತಿಕ್ಕೊಂದು ಸಲ ತೊಂದರೆಜಿ ಆನ ತಿಕ್ಕೊಂಡು ಉಂಡುಲ್ಲ ಯಾನಂತ ಒಂದು ನೇಮ ಕಟ್ಟ ಪೋಯಡ ಯಾನೊಂಜಿ 10,000 ಪಂಡಡ ಅವನ್ನ ಎನ್ನ ನೇಮದ ಕದಿಪ್ಪು ಪಂಡ ಇಂಕ 2,000 ಕೊರ್ರಯ್ಯವು ಯಾನ್ ಬರ್ಪೇನು ಅವು ಮಲ್ಲ ತಪ್ಪು ಎಂಕ ಯಾನ್ ಬಂದ್ಬಿಟ್ಟು ಎಂಕನ ಜನಕ್ಕಲ್ಲಿ ಎಂಕನೇ ಹಾಲು ಮಲ್ದಿನಿ ಊರ್ದಕ್ಕಲು ಹಾಲು ಮಲ್ದಿನಿ ದೈವ ಹಾಲು ಮಲ್ದಿನಿ ಒಂದು ಖಂಡಿತ ಮಾಡ್ಬೇಕು ಎಂಕಲ್ನಕ್ಕಲೇ
ಎಂಕಲೆಕ್ಕ ಪಂಡ ಜಾತಿ ಬಗೆಗೆ ನಾಯಿ ಬಗೆಗೆ ಅಂಚ ಪಂಡೆಕ್ಕ ఆయన డారే ముట్టి అన్న బంజింది అవును అంచ ఆయన జోకులు బంజి దాంత కుల్లడ కుద్దుల మల్లె ఈ అన్న బంజింజావే ఆతే విన బక ఊరు దొకులు ఖండితా కొరందుల్లే సంభావన ఇతే ఎన్న అజల్ ఊరి బత్ కోల కట్రజి యాన్ పూత్ కేంద్ర ఎంచ పండర్ మారే ఎంచ పండర్ మన్నక అకులు పండ నిన్న నీ కొర్ప మారే అని పండడల మూడు ఇంటి కోల కట్ర బయటనే ఆగే నీ కొర్ప కోల కట్ట యానతి ఇసే అజల్కి చల్దాలజ్జి ఆయన మనం అదే కొడుతున్నప్పుడు అంచ అదాక మనసు తిరుగుదాం ಅಂಚಾನ್ ಅಂಚ ಮಸ್ತು ವಿಷಯನ ಅಭಿಪ್ರಾಯ ಆತಂದು ಆ ಒಂದು ಉಂಡು ಇತ್ತಲ್ಲ ತೇಪಂಡ ಯಾನು ಮಸ್ತು ಇತ್ತ ಕೋಲ ಅಂತ ಕಟೊಂದುಲ್ಲೆ ಮಸ್ತ್ ಜನ ಊಂದುದು ಅಕುಲೆ ಬರೊಂದುಲ್ಲೆ ಅವು ಮಲ್ಲೆ ಈಸೆಯಾನ್ ದುಂಬುದು ಇಚ್ಚಿ ಪುದರ್ ಕಣೊಂದುಲ್ಲೆ ಕೊಡ ದುಂಬು ತಕ್ಕನ ಆ ಪೆನ್ಪೆನಂಜಿ ಭರವಸೆ ದೇವ್ಯಂಕ್ ಉಡ್ಡಾಲ್ಡು ಕೊಡ್ತುಂಡು ಬೊಕ್ಕ ಯಾನು ಗುತ್ತು ಬಾವ ಊರು ತಕ್ಕನ ಖಂಡಿತ ಯಾನು ದೂರುಚು ನೆಕ್ ತಪ್ಪೇ ಎನ್ನ ಜಾತಿ ತಕ್ಕಳು ಒಂದು ಖಂಡಿತ ಬಂದು ಎಲ್ಲ ಎದುರು ಬಂದಿರಲ್ಲ ಯಾನ ಕಡೆ ಉತ್ತರ ಕೊರತಾ ಇರಲಿಲ್ಲ ಇಂಚದೇ ಮಲ್ದಿನಿ ಯಾನ ಪೋರೆಯೋ ಬೆತ ಊರು ಆನ ಕೇಣಂದೇ పోతు కేందే పోతి కేందు పోతే ఆ అజలు సందర్భ బోడ్డ పతం అక్కడ పతం వంద కుల్లరయ్యో పెన్న గరువు అండ యాన్ కుళ్ళని పంతిని ఖండిత అವು ಖಂಡಿತ ಪನ್ಪೇನ್ ಮಾತ ವಿಷಯ ಪಡುಬಿದ್ದು ಏನು ತಮ್ಮಲೇಚು ಅಕುಲ್ ಮುಗುಲು ಅಕಲ್ ನೇಮ ಕಟ್ಟಿಡ ಕಣ್ಣಂಗಾರ್ದ ಅವೇ ಅವರಾಲ್ದ ನೇಮ ಕಟ್ಟಿಯಡ ಅಕಡೆ ಇಲ್ಲ ಆಗ್ಬೋದು ಆ ಕಡೆ ಬೋರ್ತುಂಚಿನ ಕೋರಿಯ ಅಟ್ಟಿಗಿನ ಅಡ್ಡೆನ ಅಂಚಿನ ಅರಿಯ ಕೊರ್ದು ಬೊಕ್ಕ ಯಾನು ಇಲ್ಲ ಬರುತ್ತೆ ಅದೇ ಬರ್ರೆ ಆಜಿಲ್ಲ ನೇಮು ಒಂದು ಏರ್ಲ ಹತ್ತು ಮಾಡಿ ಯಾನು ಊರು ನೇಮ ಕಟ್ಟದೆ ಅక్కడ ಅಜಲ್ದಾಗ ನೇಮ ಉಡ್ದು ಯಾನ್ ಕಟ್ಟದ ಒಂದು ಖಂಡಿತ ಪನ್ಪೆ ಮಾತಿರಲ್ಲ ಒಂದು ವಿಚಾರ ಕಡೇತ ವಿಚಾರದಾದ ಪಂಡ ದೈವ ದೇವರು ಅಂಚನೆ ನಾಗೆ ಈ ಪರಶುರಾಮ ಶಿಷ್ಯರು ಖಂಡಿತ ಉಂಡು ಪಣದು ಪ್ರತಿ ವರಿಯಾಗಲ ಕೊತ್ತನು ದೇವಪಂಡ ಆಯ್ತ ವಿಚಾರ ನಿಕಲೆ ಪುರ ತಿರುಗಿತ್ತು ನಾನ ನೇಮ ದೈವದ ನೇಮ ಮಲ್ಪನೆಗಳಿಗೆ ಒಂದೇ ಪಾತ್ರ ವೀತೆ ಏರು ಆ ಅಜಲ್ಗೆ ಸಂಬಂಧಪಟ್ಟನಗಳು ಅತ್ತ ಒಂದು ಏರು ಕಲಾಕಾರಿ ಪಂದು ಗುರುತಿಸದು ಆಯಗ ಆ ನೇಮನ್ನು ಕೊರೋದು ವಿನಃ ಆಯ ಪಂಡೆ ಉಂಬೆ ಪಂಡೆ ಕುಡೋರಿ ಪಂಡೆ ಅಂದ ಈ ನಿಕುಲು ಖರ್ಚು ಮಲ್ಪುನ್ಗೆ ನಿಕುಲು ಅವೇನು ಒಂದು ಮಲ್ಪುನ್ಗೆ ನಿಕುಲಿಗೆ ಅಕಡೆ ಎದುರು ಬತ್ತ ಪಾತ್ರ ಇದನ್ನ ನಂಬರ್ಗೆ ತಂದು ದೇಖೇಂದ್ರ ಬಲ್ಲಿ ಇತ ದಾಲ ಫೋನ್ ಬರೋದಲ್ಲ ಫೋನ್ದು ವ್ಯವಹಾರ ಉಂಡು ನಿಖಿಲ ವಿಷಯ ಪಾತ್ರ ನಿಖಿಲಿಗೆ ದೈವ ನೇಮ ಅವರು ಸಮ ಕಟ್ಟ ಅವಡಲ್ಲ ಎಡ್ಡೆ ವ್ಯಕ್ತಿನ ಬತ್ತದ ನೇಮ ಮಲ್ಪುಲಿ ಇತೇ ವಿಚಾರ ಯಾನನ್ನ ಒಂದು ಆ ನಿಖನ ಪಂಚಾಯತಿಗೆನ ಅಥವಾ ದೈವದ ಕೆಲಸನ ಅವು ಎಡ್ಡೆಡು ಆವಡುಂದಾನ ಏರು ನಿಷ್ಠಾವಂತೆ ಉಲ್ಲಿ ಮೊನ್ನೆ ತಕ್ಕ ಪಾತ್ರ ఆయన మనసును తెరిలి ఆయన మనసును తెరిది ఆయ అందు విచార అన్నున్నాడ మాత్రం ఆయా పండ్లి ఇతే విచార ఒక రడ్డనే దైవం నమ్మునకలే దైవం నమ్మునకలకి ಒಂದೇ ಪಾತ್ರ ಪಂಪಿನಾನು ಸತ್ಯ అని పంపినావు అప్పే సత్య పంపినావు ಒಂದು అప్పೆ ಲೆಕ್ಕ ಅಪ್ಪೆ ಬಂದ ಒಂದು ದೈವ ಲೆಕ್ಕ ಜಾಲ ನಮ್ಮ ಕಡ್ಡಿಟ್ಟು ಉಪ್ಪರ್ಲೇವು ಸ್ನಾನ ಮುಂದಿಗೆ ಕಟ್ಟಿರೇವು ಚಾವಾಡ್ದ ಒಲೆ ಉಪ್ಪರ್ಲೇವು ಅವು ನಮ್ಮ ಹಿರಿಯರು ನಮ್ಮ ಅಪ್ಪೆಡ್ದ ಮಲ್ಲ ದೈವ ಅಂದ್ರೆ ನಮ್ಮ ನಂಬುದ ಪಂಡ ನಮ್ಮ ಅಪ್ಪೆನ ಮಲ್ಲೆ ಅಪ್ಪೆಗೆ ಅಪ್ಪೆ ಅವು ಅಂಚ ನಿಗಲಿಗೆ ಇತೇ ಪಂಪಿನಿ ನಿಗಲು ಸತ್ಯರು ನಂಬಿಯಾರನ್ನ ಅಂದ ದೈವ ನಿಗಲ ಖಂಡಿತ ಕೈ ಬಿಡ್ಬುಚ್ಚಿ ಒಂದು ಖಂಡಿತ ಪನ್ಪೇನ್ ದೇ ಪಂಡ ಉಂತ ವಿಚಾರ ಮಸ್ತ್ ಪಂಡ ದೈವದ ವಿಚಾರ ಪಂಡ ಪಂಡ ಯಾನ್ ಮಲ್ಲ ದೈವ ಜನ ಆನ ಈತ ಮಾತ್ರ ಪನ್ಪೇನ್ ದೈವಂ ನಮ್ಮುಂಡ ನಿಗಲನ್ನು ಖಂಡಿತ ಅವು ಕೈ ಬಿಡ್ಪುಜಿ ಒಂದು 100,000 ಸತ್ಯ ಸಮಸ್ತ ತುಳುನಾಡದ ಬಂಧುಲೆಗೆ ಕಡೇತ ಎನ್ನುವಂಜಿ ಪಾತ್ರ ಯಾನು ಸುರುಟೆ ಪಂಡೆ ಪಡುಬಳ್ಳೆ ದೈವ ಕೋಲ ಕಟ್ಟನೆ ದೇವರ ಅಜೆ ಪಂಡದ ಅಂಚನೆ ಮಸ್ತ್ ಕಸುಬುನು ದೈವಳು ಎನ್ನಡ ಮಲ್ಪಾದ ಮಸ್ತ್ ಪುಗರ್ತನಕ್ಕೇನು ಪಾದ ಅಂಚನೆ ಒಂತ ಪುರ್ತುಡು ಜನಕಲ ವಿಷಯನ ತೇನ ಸೋಲ್ದಗಲ್ಗೆ ಯಾನೊಂದು ಸಮಯ ಹುಷಾರ್ದಂತೆ ಬೂರಿ ಅಂಥ ಸಮಯೋಡು ಅಂತೂ ಇತ್ತೆ ಯಾನು ದೇವರ ದೇಡು ಕುಡಾತೆ ಮಿತ್ತು ಬರೊಂದುಲ್ಲೆ ನಿಗಲಿಗೆ ಎನ್ನ ಒಂದೇ ಪಾತ್ರ ಸತ್ಯ ಊಲುಂಡ ಅವೇನು ಆಡೋದು ಪೋಡು ವಿನಃ ಸುಳ್ಳು ದಂಚಿ ಪೋವಡೆ ದೈವನ್ ನಂಬುಲೆ ಅಂಜನೆ ದೈವ ಅಧಿಕಾರ ಖಂಡಿತ ನಿಗಲ ರಕ್ಷೆ ಮಾಡು ಬೊಕ್ಕ ಎನ್ನ ಒಂಜಿ ಅಭಿಪ್ರಾಯ ಪಣ ನಿಖಲು
ಯಾನ್ ಪನ್ನೆಟ್ ಅನೇಕ ಥರದ ತಪ್ಪುలు ಪರೆಯವು ಆ ತಪ್ಪುತ್ತಲ ಆ ತಪ್ಪುನು ಗೆಪ್ಪಲೆ ಎಡ್ಡೆದ ವಾಕ್ಯನು ನಿಕಲ ಉಡಲು ಪಾಡೊಂಡ್ಲೆ ಅಂಜನೆ ಮಿತ್ತಿಗೆ ಈ ತುಳುನಾಡದ ಬಂದಲು ದೇವನ್ಲ ದೇವೇರನ ನಮ್ಮೊಂದು ಬರ್ಪಿಂಚಿತ್ತನ ಆ ಆಯುರಾರೋಗ್ಯ ಭಾಗ್ಯ ಸಿರಿ ಸಂಪತ್ತು ಕೊರದು ನಿಕಲಿನ ರಕ್ಷಣೆ ಮಲ್ತದು ಎನ್ನ ಕೂಡ ನಿಕಲ ಆಶೀರ್ವಾದ ಪೂರ ಎನ್ನ ಉಡಲ್ಗೆ ಇತ್ತ ನೋಡೋದು ಪಡೋದು ನಿಕಲ ಕೈ ಮುಗ್ಗಿ ನಟುಂಡು ಎತ್ತ ವಿಚಾರ ಯಾನು ಈತ ಯೂಟ್ಯೂಬ್ ಚಾನಲ್ ಪಡೋನೆ ಕೊಂಚ ಕಾರಣಭೂತ ಇಂಚಿತ್ತಿನ ಒಂದು ವ್ಯಕ್ತಿ ಇಲ್ಲೇರು ಏರಿಂದ ಬೊಕ್ಕ ನಿಕಲೆ ಕ್ರಮೇಣ ಗೊತ್ತವ ಯಾನ್ ಪಂಡ ಆದಿತ ಪರವು ಇಡೂಲ್ಲ ಏರು ಕಡದ ಆಪೋಟಿಕ್ ಇಡೂಲ್ಲೇರು ಮಸ್ತ್ ಶತಪ್ರಯತ್ನ ದೇಪಂಡ ಎನ್ನಕ್ಕತ್ತೆ ಇಂಚಿತ್ತಿನ ಬುಧದಕ್ಕಳು ಮತ್ತು ಮೂಲೆ ಗುಂಪಾಯನಕ್ಕೆ ಬೊಡದಕ್ಕಳು ಅಕಲ್ನ ಬೆರಿ ಪತ್ತು ರೂಪಣದ್ದು ಇಂಚ ಎನ್ನಡೆಗಳ ಬೈದ್ದರು ಯಾನ ಕೆಲವರು ಪಾತ್ರೆ ನೇಮಡು ಹೂ ಎಂಚಿನ ಪಂಡದ ಅಕಡೆ ಪ್ರತಿ ಒಂಜಿಲ ಗೊತ್ತು ಪಕ್ಕ ಒಂದು ಏನು ನಿಜವಾದಲ ನಾ ಯೂಟ್ಯೂಬ್ಗೆ ಯಾನ್ ಇಂಚ ಬೊಕ್ಕೋರಿ ಅಂಚ ಕುಡೋರಿ ಇಂಚಂದು ಪಾಡ್ನ ಎನ್ನಲ ಒಂಜಿ ತಪ್ಪುಂದೇ ಇನ್ನುವೆ ಅಂಡ ಅಕಲ್ ಪಾಡುವೆ ತಕುಡು ಎಂಕನ ಮಿಟ್ಟು ಒಂಜಿ ಕನಿಕರಡು ಪಾಡ್ನು ದೇಪಂಡ ಈತು ಪುಗರ್ತದ ಅಕಲು ಬರೀ ಕುಲ್ರೆ ಬಲ್ಲಿ ಅಕಲೇನು ಲಕ್ಕ ಓಡು ಅಕಲೇನು ಬೊಟುದು ಲಕ್ಕದ ಅಕಲೇನು ಒಂದು ಸಭೆಗೆ ಅಂದಿಗೆ ಅಂತ ಪಣ್ಪೋಡು ಪಣ್ಪಿನ ವಿದೇಶಡು ಬೋಡೋದು ಅಕಲು ಶತ ಪ್ರಯತ್ನ ಮಾಡ್ತಂದು ಸರ್ವಬುರ್ದು ಸನ್ನೆ ಸಣ್ಣ ಮಲ್ಲೆಜ್ಜಿ ಎಂಕಲು ಅಕಡೆ ಕೋಟಿ ಮೂಲೆ ಬೂರ್ತಿನ ಅಕಲೆ ಲಕ್ಕ ಓಡು ಪಣ್ಪಿನ ವಿಚಾರಡು ಎಂಕಲ ಎನಲಕ್ಕತ್ತಿಂಚಿನ ದೈವಾರಾಧಕರನ್ನ ಬಿರಿ ಮತ್ತೊಂದು ಉಲ್ಲೇರು ಅಂಚ ಅದು ಪನಕ ಆರು ಪರವುಡು ಉಲ್ಲೇರು ಆ ರೇಗ್ಲಂಚೇನಿ ಮುಖವರ್ಣಿಕದ ಆ ಫಟಗೆಪ್ಪುನ ತಪ್ಪು ಉಂಪಿನ ಅಭಿಪ್ರಾಯ ಆಂಡಲ ನಂಗೆ ಇತ್ತೆ ಕಾಲ ಮಿತಿರು ಬೋಡಾದ ಮಲ್ಪಡೆ ಆಪುನು ಕೆಲವು ವಿಷಯಗಳು ಪುನಃ ಕಾಲ ಚಕ್ರನ ಲೀಲಾ ಚಕ್ರನ ಈ ಕಾಲಚಕ್ರ ಎದೆ ಹೊರಬೇಕು ಲೀಲಾ ಚಕ್ರ ಕಾಣೋದು ಕಾಲದಲ್ಲಿ ಎದೆ ಕೂರೋಲಿಗೆ ಅಂಚ ಒಂದು ಕಾಲಚಕ್ರ ಪಂಡ ಕಾಲಕ್ಕೂ ತಕ್ಕೋಲ್ಲ ಪುನಃ ಸಮಯ ತಕ್ಕ ಮಲ್ತು ಬೋಡಾಪು ಅಂಚ ಅಕ್ಕುಲಿಗೆ ಮಲ್ಪಡೆ ಆಪುನು ಕೆಲವು ವಿಷಯಗಳು ಅಲ್ಲ ಓ ವಿಷಯಗಳ ಮಲ್ಪನೆ ಕೊಂಚ ಲೀವ್ ಪಂಡ ಒಂಜಿ ಕ್ರಮ ಪಡು ಒಂಜಿ ಒಂದು ಅಂತರ ಪಡು ಆ ಅಂತರನ್ನು ದೀದಿ ಮಲ್ಪಲಿ ಅಂತರ ಕೆಲವು ವಿಷಯಗಳು ಕೆಲವು ಒಂಜಿ ನೇಮದಲ್ಲಿ ಪಂಡ ಪೂರ ನೇಮದ ಉಪ್ಪುನ ಕಾಲಿ ಇಂಚ ಪಟ್ಟಣ ಉಪ್ಪು ಮೊಬೈಲೇ ಪತ್ತೊಂದು ಉಪ್ಪು ಆ ಎದುರಿನ ತೋಜಿ ಇಟ್ಲ ಮಲ್ಲೆ ಇಂಚಿನ ಕಿಂಚಿನ ಕುಲ್ದಿನ ಬಾಲ್ಯ ತೋಜಿ ಇಟ್ಲ ಮಲ್ಲೆ ನೆಕ್ಕ ಪೂರ ಅರ್ಥ ಐತಿ ಕೆಪ್ಪುಡು ಇತ್ತೆ ಐಕ್ ಬೋರ್ಡ್ ಆಪುಂಚಿನ ಜನಕ್ಕೆ నాకు ಸಿಲೆಕ್ಟೇ ಮಲ್ತು ಉಪ್ಪು ಯಾನ ಒಂದು ಯೂಟ್ಯೂಬ್ ಪಾಠ ಕಾರಣ ಅಕ್ಕಳು ಎನ್ನಕ್ಕತ್ತಿನ ಈ ಕೋಡಿ ಬಸದಿನಾಗಲೇ ಮಿತ್ತು ಲಕ್ಕ ಓಡ್ಬಂಡು ಆಶೆ ಎನ್ನ ಮಿತ್ತು ಒಂಜಿ ಅಭಿಪ್ರಾಯ ಇತ್ತಿನ ಅಕ್ಕಳು ನನ್ನ ಲಕ್ಕ ಓಡ್ಬಂಡದು ಬೈದೇರು ಪುರ ಕೂಡ ದುಂಬ ತಕ್ಕನೆ ಆ ಓಡ್ಬಂಡದು ಅಂಚ ನೆಕ್ಕು ಮೂಲ ಕಾರಣ ನೆಟ್ಟು 7 ಗಂಟದ ಆಪತ್ತಿನ ಪಂಡ ದುಬೈ ಹುಡುಗಿ ಒಳ್ಳೆರು ಆರು ನೆಕ್ಕ ಕಾರಣ ಆರೆಗೆ ದೇವರು ಆಯುರಾರೋಗ್ಯ ಸಿರಿ ಸಂಪತ್ತು ಮಾತ ಕೊರದು ನಾಲ್ಕು ಆ ಸಂಪಾದನೆ ಕೊರದು ಎನ್ನ ಲೆಕ್ಕತ್ತಿಂಚಿತನ ಬಂಗದ ಬಂಧುಲೆಗೆ ಮಾತ ಎಡ್ಡೆ ಕೆಲಸ ಕೊರ್ಪಾವಂಚಿತನ ವಿಚಾರನು ಮತ್ತು ಆ ದೇವರು ಕೊರಡು ಅಂಚನೆ ಮಿತ್ತಿಗೆ ಯೂಟ್ಯೂಬ್ ದಾಖಲು ಮಾತೆಲ್ಲ ಮಲ್ತಿನ ಹಾಕೊಳ್ಳಿ ಎಡ್ಡೆ ಕೆಲಸ ಕೊರದು ಆರೋಗ್ಯ ಭಾಗ್ಯ ಮಲ್ಲ ಸಂಪತ್ತಿಗೆ ಮನಸ್ಸಿಗೆ ನೆಮ್ಮದಿಗೆ ಆ ನೆಮ್ಮದಿನ ಕೊರದು ಅಕಲೇನು ಮತ್ತು ಎನ್ನ ಒಂದು ವಿಷಯ ಬಂದ ಈ ನಾಲಾಯ್ಡು ಪಂಟಿನ ವಾಕ್ಯ ಇದು ಮುಟ್ಟ ಓಳು ಹಾಳಾಗ್ತದೆ ನೇಮ ಕಟ್ಟ ಅಂತ ಕೊಡ್ಲಾಡ್ರಿ ನಾಲ್ಕು ಕಲ್ಯಾಣ ಕೊಂಡ್ತಾರೆ ಹಿರಿಯರು ಪೂರ ಮಾತು ನೇಮ ಕಟ್ಟಿನವು ಅಂತ ಅದು ಪನ್ನಾಗ ಆ ಬಾಲ ಎಡ್ಡೆ ಆವಾಡು ಎತ್ತ ವಿಷಯನು 4 ದಿಕ್ಕು ದೇಶ ತುಳು ನಾಡುಗಳ ತೆರೆದು ಬರೋಡು ಯಾನ ಒಂದು ಕೋಡಿ ಇದು ಪುದರ್ದೆ ಏನು ಪಣದು ಒಂದು ಮಾತ್ರೆ ಗೊತ್ತಾವಡು ಎನ್ನ ನೇಮ ತೂದಾಯಿ ಬೊಕ್ಕ ನಿಕ್ಲು ಪಂಡ್ಲೆ ನೆತ್ತ ವಿಚಾರ ಎಡ್ಡೆ ಪಡ್ಕೆ ನಿಕ್ಲು ಪಂಡರ್ನ ನಿಕ್ತ ವಿಚಾರನು ನಿಕ್ಲೆ ಗೊತ್ತಾವು ಇಷ್ಟೇ ಏನಾರ ಪಾತ್ರನು ಮುಗಿಪುವೆ